ನಂಬಿನ ದೇವರು ಕಾಪೋಡಯ್ಯ ನಮಕಿಂಬೋನು ಕೊರುವೇರಯ್ಯ ನಮಕಿಂಬೋನು ಕೊರುವೇರಯ್ಯ. ಇರಿ ನರಮ್ಮನಿ ಪಾತೆರ್ದನ ಸೂತಾರ ಗೊಂಬೆ ಪಾತೆರ್ನ ಸೂತಾರ ಗೊಂಬೆ ಈ ಗೊಬ್ಬು ಗೊಲ್ದೆ ದೇವಿರಿಂಚ ಸೃಷ್ಟಿ ಮಲ್ದಿನ ಈ ಭೂಮಿ ನೊಲ್ಜಿ ರಂಗ ಮಲ್ತೆ ಬಣ್ಣ ಪೂಜೆನ ತೊಳ ಮಾತೆರೆಗಳ ಬತ್ತದ ಸೇರ್ದೇರಿ ಮಕ್ಳೇ ಮಾತೆರೆಗಳ ನಮಸ್ಕಾರ ಕರು ನಮಸ್ಕಾರ. ರದ್ದ ಕೈ ಇಟ್ಟಿ ಎದುರ್ದಿರ್ತದೆ ನಮಸ್ಕಾರ ಮಲ್ಪು ನಮಸ್ಕಾರ. ಏರ್ಲ ನೆನ್ನ ತುಯಿನಾಕುಲು ಈ ಮಾತೆರ್ಲ ಪನ್ಪುಣೆ ನನಗೆ ಗೊತ್ತುಂಡಿ ಒಂದು ಗೊಂಬೆ ಹತ್ತುಂಡು ಅಂದ ಒಂದು ನರಮ್ಮನಿ ಅಂದ ಆ ನಮನೆ ಆತುಲ ಬಾತಿರು ಅಕ್ಕ ಪ್ರಶಸ್ತಿ ಏತಾಂಡು ಹೇಗೆ ಮುರಣಿ ಒಂಜಿ ತಿಕ್ಕಂಡು ಇವು ಪ್ರಶಸ್ತಿ ರಾಜ್ಯೋತ್ಸವದ ನಿಕ್ಕ ನಿಕ್ಕ ಏ ನಾನು ಬರ್ಪುಣ್ಯ ಬರ್ಚುವಂಡೆ ಗೊಂಬೆ ನಿನ್ನ ಕುದರಿಂಚಿನ ಬೊಗ್ಗುರಾಜ್ ಬೊಗ್ಗುರಾಜಿಂದು ಒಂಜಿ ವೇಳೆ ಐತ ಬಾಯಿಡೆ ಕೇಳಲಿ ಬೊಳ್ಳು ಗೊಂಬೆ ಆತುಂಡ ಬೊಗ್ಗಿಂದಿತ್ತೆ ಮಾರಾಯ ಹೊನ್ನಾಡ ಎಂಚಲ ದೀಪೆ ನಿಕ್ಕದೆ ಯಾನು ಒಂಜಿ ಸರ್ತಿ ಪಂಡ ನೂದು ಸರ್ತಿ ಪಂಡ ಮರ್ಲೆರ್ಲೆಕ್ಕ ಮಲ್ಪುನ್ ಮಾತು ಮರ್ಲೆ ಬೇನೆ ಗೊಂಬೆ ಮಲ್ಪುಜಿ ಗೊಂಬೆ ಈರೆ ಮಲ್ಪುಳಿ ತೋಕ ಈರೆ ಮಲ್ಪುಳಿ ಮಲ್ಪು ಜೇಸ ಬೇಕೇ ಬೇಕು ಬೇಕೇ ಬೇಕು ಯಾನು ಪೋಪೆ ಈರೆ ಎಂಚಿನ ಮಲ್ಪರಿ ಈ ತೀರನ್ನ ಎಂಚಿನ ಮಲ್ಪರಿ ಈರೆ ದಾಯ್ತ ತೀರಿ ಉಬ್ಬರ್ದ ಸುದೆಟ್ಟಿ ಎಲ್ಲ ನಿನ್ನ ಪುನಃಬಾಂಬೊಂದಿಪ್ಪು ತೂಕ ಈ ದಾನೆ ಮಲ್ಪರ ತೀರಂದು ಎಂಚ ಬೆನ್ಪಾವಡು ಮತ್ತೆ ಜೋರ್ ಮಲ್ಪುಡಿ ಜೋರ್ ಮಲ್ಪನ ಎಂಚಿನ ನಿಕ್ಕ ಮಲ್ಪರ ನಿಕ್ಲೆಗೆ ಆತ ಅಂಕರ ಉಂಡು ನನ್ನ ಮಾರ Yakshathelike. This program is sponsored by Northern Sky, JV Building opposite Government College, Hampankata, Bangalore. Powered by M. Sanjeev Shetty Silks and Ready-Mades, MG Road, Bangalore. Main Road, Puttur. Co-sponsored by ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ನೇಮಿತ ಮಂಗಳೂರು, ಅಗ್ರಿ ಎಂಟರ್ಪ್ರೈಸಸ್ ಎಲೆಕ್ಟ್ರಾನಿಕ್ಸ್ ಅಂಡ್ ಫರ್ನಿಚರ್ಸ್ and Rohan Corporation, Rohan City, Vijay, Mangalore. ಯಕ್ಷತೆಲಿಕೆ ಶ್ರೀಗೆ ಗುರುಗಣಾದಿ ಪ್ರತಿಭ್ಯಾ ನಮಗೆ ಸುಂದರ ವದನ ಅರವಿಂದ ಲೋಚನ ಸುಂದರ ವದನ ಅರವಿಂದ ಲೋಚನ ಸುಂದರ ವದನ ಅರವಿಂದ ಲೋಚನ ಸುರನರ ಪೂಜಿತ ಹೇ ಕರಿವದನ ಸುರನರ ಪೂಜಿತ ಹೇ ಕರಿವದನ ಶ್ರೀ ಗಣಪ ಪಾಲಿಸೋ ಗೌರಿ ತನಯ ಶ್ರೀ ಗಣಪ ಪಾಲಿಸೋ ಶ್ರೀ ಗಣಪ ಪಾಲಿಸೋ ಗೌರಿ ತನಯ ಶ್ರೀ ಗಣಪ ಪಾಲಿಸೋ ಗಣಪ ನಂಬಿನ ದೇವಿರು ಕಾಪೋಡಯ್ಯ ನಮಕಿಂಬೋನು ಕೊರುವೇರಯ್ಯ ನಂಬಿನ ದೇವಿರು ಕಾಪೋಡಯ್ಯ ನಮಕಿಂಬೋನು ಕೊರುವೇರಯ್ಯ ನಮಕಿಂಬೋನು ಕೊರುವೇರಯ್ಯ
ನಮ ಕಿಂಬೋನು ಕೊರುವೇರಯ್ಯ ಒಂಬೋನ ಬೇಲಿನ ಬೆನುಡು ಅಯ್ಯ ಒಂಬೋನ ಬೇಲಿನ ಬೆನುಡು ಅಯ್ಯ ಒಂಬೋನ ಬೇಲಿನ ಬೆನುಡು ಅಯ್ಯ ನಮ ದುಂಬುಗು ಸುಗಿಪೋಡಯ್ಯ ನಮ ದುಂಬುಗು ನಮ ದುಂಬುಗು ನಮ ದುಂಬುಗು ಸುಗಿಪೋಡಯ್ಯ ನಂಬಿನ ದೇವಿರ ಕಾಪೋಡಯ್ಯ ನಮ ಕಿಂಬೋನು ಕುರುವೇರಯ್ಯ ನಮ ಕಿಂಬೋನು ಕುರುವೇರಯ್ಯ ನಮ ಕಿಂಬೋನು ಕೊರುವೇರಯ್ಯ ಎಂಕು ಓಳು ಉಂತ ಉಂಡೆ ಅಂದ ಜಪ್ಪಿ ಮಂಡೆ ಬೆಚ್ಚೊಡೆ ಉಳ್ಳೆ ಮಂಡೆ ಆಯ್ತಾ ಪಾಕ ರಡ್ಡು ಮೂಜಿ ದಿನ ಅಂದ ಅಲ್ಪ ಆಟ ಮಲ್ಪುಗ ಮುಲ್ಪ ಆಟ ಮಲ್ಪುಗಂದು ಈರೊಂಜಿ ದನಿಕ್ಲಿ ಅಲ್ಲೊಂಜಿ ಬೇಲೆದೆ ತೆರಿನಕುಲು ಪನ್ನೊಂಜಿ ಪಾತ್ರಕ್ಕೆ ಎಂದಣ ಎಂಚ ಕುರೆಪ್ಪಣ್ಣ ನಾಯಿ ಕೊರತ್ತ ಪಣ್ಣನ ಬಾಯಿ ಪ್ರಪಂಚೋಡಿಜಿಗೆ ಸೇ ಹೊಸತ್ತು ಹೊಸತ್ ಮುರಾಣಿ ಅಲ್ಲ ಕೇಣಿ ಅತ ಹಾ ಇಂಚಿನ ಮಾತೆ ಏತಲಕ್ಕೇನೋ ಒಂದಿಪ್ಪರು ಕೇನೊಂದಿಪ್ಪ ಇನ್ನು ಪನೊಂದಿಲಪ್ಪ ಅಂದ ದಾಯ ಬಂಡೇರು ದಾಯೆ ಆಲೋಚನೆ ಅಲ್ಪ ಎಂಚಿನ ನಾ ಒಂಜಿನ ಅರಮನೆ ಎಡ್ಡ ಅನ್ಲ ಪನ್ಪೇರು ಪನ್ಪೇರು ಅಂಟು ಒಂಜಿನ ಅರಮನೆ ಹಾಲ ಅನ್ಲ ಪನ್ಪೇರು ಪನ್ಪೇರೆ ಒಂಜಿನ ಅರಮನೆ ಪಾಪದಾಯ ಅನ್ಲ ಪನ್ಪೇರು ಪನ್ಪೇರು ಒಂಜಿನ ಅರಮನೆ ಮಲ್ಲಯ ಅನ್ಲ ಪನ್ಪೇರು ಹಾ ದುಂಬು ದುಂಬು ಯಾನ ಮಲ್ಪಣ್ಣ ಬೇಲಂಡ ಇಜ್ಜಪ್ಪ ದೊಂಬರಾಟ ಹೊಡಿತೆ ಹಾ ಮಣ್ಣದಲಾಯಿ ಏತ್ 3 ದಿನ 4 ದಿನ ಪುರ ಕುಲ್ಲೊಂದಿತ್ತೆ ಮಣ್ಣದಲ ಅಂದು ಹೊರ ಕೌಂತುದಿತ್ತರಿಗೆ ಹಾ ಗುಡ್ಡದಲ್ಲ ಕೌಂತುದಿತ್ತರಿಗೆ ಮರ್ಲೆರ್ಲಕ ಬಾತರಲ್ಲಿ ಅಂದನಿ ಮಾರೆ ಅಂತಪ್ಪ ದನಿಕ್ ಈರೇನೆ ಗುಡ್ಡದಲಾಯಿ ಬಾರ್ದು ಪಲಾಯಿ ಬಾರ್ದು ಪಲಾಯ್ದ ಮಿತ್ತು ಮಣ್ಣು ಬಾರ್ದು ಐತ ಮಿತ್ತು ಸೂ ಬಾರ್ದು ಐತ ಮಿತ್ತು ಲಾಜಿ ಒಂದಿತ್ತರಿಗೆ ಎಂಜಿನ ದೂಪೇನೆ ಸೂಪಾಡ್ ಒಂಜಿ ಬೆಟ್ಟ ದೀಪೆ ಎಂಚಿನ ಬಾರ್ವೆ ಬಾವುನ್ನ ಬೊಕ್ಕ ಲಕ್ಕದ ಬರೋ ಇದ್ದಾರಿಗೆ ಅಂಚತ್ತು ಮಣ್ಣದಲ 3-4 ದಿನ ಪುರ ಕುಲ್ಲೊಂತ ಡೊಂಬರಾಟ ಅಡಿಪುನಾಗ ಅಂದ ದಾಯ್ ಉಂತ ಏನು ಬೊಕ್ಕ ಕುಲ್ಲೇರಾಯ್ ಜೋಡ ಕುಲ್ಲರಾಯಿ ಜತ್ತು ಒಂಜಿ ದಿನ ಫೋನಾಗ ಪೆರ್ಗುಡೆ ಒಂಜಿ ಉಲಾಯಿ ಉಂಡು ಪೆರ್ಗುಡೆ ಎನ್ನಡ ಪಂಡು ಎಜ್ಜಾಲ್ ಪಣ್ಣ ಪಂಡ ಎನ್ನಡ ಪಣ್ಣತ್ತು ಆಯ್ತಾ ಒಂಜಿ ಭಾವನೆ ನಮಕ್ ಪ್ರಾಣಿಲದ ಪುರ ಗೊತ್ತಾಪಣತ ಗುಡ್ಡಿದ ಉಲಾಯಿ ಪೆರ್ಗುಡೆದ ಪಂಡು ಪೆರ್ಗುಡೆದ ಪಂಡತ್ತು ಮಾರ್ಯ ಪೆರ್ಗುಡೆದ ಮನಸ್ಸದ ಬೇನೇನು ಅವು ಪಂಡು ಪಂಡು ಉಂಡತ್ತು ಪಂಡು ಪನೊಂಡು ಆಂಡಾ ದಾದಾ ಎಂಕ ಅರ್ಥಾಂಡೋ ಪೆರ್ಗುಡೆ ಬಂಡು ಅನ್ನ ಈರಿಂಚ 3-4 ದಿನ ಪುರ ಮಣ್ಣದೊಲ ಕುಲ್ಯಾರ್ನ ಬಾರಿ ಎಂಕ್ಲೆಗ್ ಬದುಕರ ಬಂಗಾಪುಂಡು ಅಂಚಾದ ಎಂಕಲ್ನ ಮರ್ಯಾದೆ ಬೋಪುಂಡು ಈರ್ ನನ್ನ ಈ ವಿದ್ಯೆ ಪುರ ಮಲ್ಪೊಡ್ಚಿ ಪೋಳೆಂದು ಈರ್ಡ ನಾಯಿ ಪೆರ್ಗುಡೆ ಪಿಲಿ ಮಾತ ಪಾತೆರೊಂದೆಪ್ಪು ಪಂಡ ನಮ ಭಾವನೆನ ಅರ್ಥ ಮಲ್ತೋನು ನಮ ಕಾಲಿ ಪಾತೆರ್ನಂದ ವಂಡಿ ಗುಡ್ಲ ನಾಯಿ ಏನಡ ಕುರೆಪ್ಪು ನಾವು ಪಾತೆರ್ನಂದ ಅಬುಜಿ ಆಯ್ತಾ ಭಾವನೆ ನಮ್ಮ ಅರ್ಥ ಮಲ್ತೋನುಡು ಐನೇ ಪಾತೆರ್ನಂದ ವನ್ಪುನಿ ಬೊಕ ಪ್ರಾಣಿಲೇನ ಭಾವನೆ ಇರ್ಲೆಕ್ಕ ಎರಡ್ದಿಲ ಬಲ್ಲಿ ಇದ್ದಿಂದಂಡ ಈ ಎನ್ನೊಟ್ಟಿಗೆ ಏತು ವರ್ಷ ನಿನನಿ ಏತು ಲ್ಯಾಕೆ ಅನ್ನ ಅರ್ಥ ಮಲ್ತೊಂದೆ ಇದನ್ನ ಅರ್ಥಾಪಣೆ ಅಂಚ ಪುರ ಯಾನೆ ಪ್ರಾಣಿ ಅನ್ನ ಮಾರ ನರಮ್ಮನಿ ಪಂಡಲ ಒಂಜಿ ಪ್ರಾಣಿ ಆಂಡ ಪ್ರಾಣ ಇತ್ತನ ಪುರ ಪ್ರಾಣಿಲೆ ಆಗ ಆಯ್ಜ ಇತ್ತನ ಈರಿತ್ತೆ ಡೊಂಬರಾಟ ಅಡಿತ್ತೆ ಅವು ಡೊಂಬರಾಟ ಬಿಡಿಯೆ ಆಟದ ಮೇಲಗು ಸೇರಿಯೆ ಮೇಲೋಗ್ಲ ಬಾರ ಬೊಕ ಆಟದ ಮೇಲಡು ಗುಂಡಿದೆತ್ತು ಅಂತೆ ಮೇಲುಡು ಏರಿಗ್ ಮೇಲದು ದನಿಕ್ ಮರ್ಲೇನಿಕ್ ಎಂತೆಂಚಿನ ಪಾತ್ರ ರುಚಿ ಮಾರೆ ಪೊಕ್ಕಡೆ ಗುಂಡಿದೆ ಪುನಃ ಕಂಬ ಕಂಪರೆ ಈ ವಿಷಯ ಯಾನಿಜ್ಜಾವ ಓ ಸೂ ಕೊರ್ರ ಉಳ್ಳನ ಬೊಕ್ಕಯ್ಯ ನಿಜ್ಜುವನ್ಪ ಅಂಚತ್ತು ಆಟದ ಜನಕ್ಕಳು ಪುರ ಬತ್ತು ಕುಲ್ವೇರು ನಂದ ಈಗ ಡೇರೆ ಪುರ ಕಟ್ಟೋಡ್ಚ ಡೇರೆ ಪುರ ಕಟ್ಟೋಡು ನನ್ನ ನಡುಟೊಂಜಿ ಗಜ ಕಂಬ ಅಂತ ಪಾಡಿದಾರ ಆ ಗಜ ಕಂಬ ಅಂತ ಪಾಡ್ರ ಗುಂಡಿದೆ ಪುಣ ಬೇಲೆ ಮಲ್ತೊಂದಿತ್ತ ಓ ಅಪ್ಪ ಜನ ಸುಮಾರಿತ್ತ ಯಾನ್ಲ ಇಷ್ಟ ಇಟ್ಟು ಅಂದ ಅಂಚ ಇತ್ತು ಆಯ್ತು ಮಲ್ಲಾಯ ಆಯ್ತು ಒಂಚೂರು ಪಣವಾಂಡು ಒಂಜಿ ಮೇಲನೆ ಯಾನ ಒಂಜಿ ಚೂರು ಒಂಜಿ 2-3 ಜನ ಸೇರ್ದು ಪುರ ಮೇಲ ಮಲ್ತ ದಿಕ್ಲು ಐಟ್ಲ ಈರು ಯಾನ್ಲ ಇತ್ತ ಅಂದ ಅವು ದಾನೆ ಇತ್ತ ಪುರ ಡೇರೆದ ಪುರ ಉಂತುಡ ಕಾತು ಕೊರ್ದು ತೂಪುನ ಪುರ ಉಂತುಂಡು ಬೈಲಾಟ ಶುರುವಾಂಡು ಅಂಚಾದ ಆಟ ಅಲ್ಲ ಬುಡಿಯೆ ನಾನು ದಾದ ಬೇತ ದಾದ ಮಲ್ಪುಗಂಡು ಪುರ ಸುಮಾರು ಪುರ ವಹಿವಾಟು ಮಲ್ತೆ ಈರು ಕೈವಾಡಂದ್ರ ಜಾಗಿಜ್ಜ ಈರು ಕೈಪಾಡನ್ನ ಬೇರೆ ವ್ಯವಹಾರಗೊಂದು ಬಗಲು ಮರ್ಲ ಈರು ಕೈಪಾಡನ್ನ ದುಂಬೆ ಎನ್ನ ಬಗ್ಗೆ ಮುಲ್ಪ ಪುರ ಅಪಾದಲ್ಲುಂಡು ಮಾರೆ
ಕೆಲವು ಪಾತ್ರೆದು ಬೋಣಾಗ ಆ ಪಾತ್ರದ ಮೇಗಳು ಈರು ಮಲ್ಪ ಅಂದ್ರೆ ಬೇಲೆ ಉಂಡ ಈರ್ ಮಲ್ಪನ ಈರು ಕೈವಾಡದ ಬೇಲೆ ಉಂಡ ಅಂಕ ಏಡು ಮುಟ್ಟದ ಸೋಪಿಲ್ಲ ಈರು ಕೈಪಾಡದ ಬೇಲೆ ಇಲ್ಲ ಓ ಮರ್ಲ ಮೀಪುಣ ಸೊಪ್ಪು ಸೊಪ್ಪು ಆಡು ಮುಟ್ಟದ ಸೊಪ್ಪಿಲ್ಲ ಯಾನ ಕೈಪಾಡನ್ನ ವ್ಯವಹಾರ ಅಜ್ಜಿ ಅಂಚ ಪೂರ ವ್ಯವಹಾರ ಆಣ ಮಾರ ವೈಟ್ಲ ದಾಲ ತೋಜ್ಜಿ ಅಂಚ ಇತ್ತ ಕಡೆ ಕೊಂಜಿ ನಮ್ಮ ಒಂಜಿ ಇಂದು ಈತು ಈತು ಬಾರ್ದ್ರ ವೈಟ್ಲ ಇರೇದೊಜ್ಜಿ ಹೆಂಗ್ ಈತು ಕೈ ಬಾರ್ದ್ರ ವೈಟ್ಲ ಇರೇದೊಜ್ಜಿ ಲಾಭ ಈ ಎಂದ ಮರ್ಲಿರ್ಲೆಕ್ಕ ಪಾತ್ರೆ ಈ ಪಾತ್ರನ ಸರಿ ಪಾತ್ರ ಅಂದ ಮಾರ ನಿನ್ನ ಸರಿ ಮಲ್ಪರ ಪೋದು ಎನ್ನಾಲಕ್ಕ ಪೋಪುನ್ ಮಾರ ಈರೆಗೆ ಯಾನತ್ ಆಯನೇ ಸರಿ ಬೇರೆ ದುಂಬುದ ಬೇಲಿದೆ ದುಬ್ಬದ ಬೆಲೆ ಆಯ್ತು ಆಂಡ ಇದು ಪುರ ವ್ಯವಹಾರ ಮಲ್ತಲ್ಲ ಓವ್ಲ ಕೈಕ ಬತ್ತುಜಿ ಐಕಿತ್ತ ಒಂದು ತೀರ್ಮಾನ ಮಲ್ತದೆ ಎಂತ ಹಲವು ಕಲೆಗಳ ಸಾಂಸ್ಕೃತಿಕ ಸಂಘ ಹಲವು ಕಲೆಗಳ ಸಾಂಸ್ಕೃತಿಕ ಸಂಘ ಏರಿಯಾಗ ಒವ್ವು ಬೋರ್ಡು ಆ ನಮ್ಮನೆ ಪಂಡ ಇತ್ತ ನಮ್ಮ ಒಂಜಿ ಊರುಗು ಪೋಪ ಇತ್ತ ಬಿಜಾಪುರವಾಗ ಪೋಯಣ ಅಂಚೆ ಘಟ್ಟದಂಚಿ ಪೋಯಣ ಅಲ್ಪದ ಒವ್ವು ಕಲೆ ಉಂಡು ಐಂಡು ಪ್ರದರ್ಶನ ಮಲ್ಪುಂಡು ವಾವ ಊರುಗು ಪೋನಾಗ ಆಯಾಯ ಊರ್ದ ಒಂಜಿ ಕಲೆಲ್ಲ ಪತ್ತೊಣ್ಣು ಐತೆ ನಮ್ಮ ಕಲೆ ಬೇತನೆ ಉಂಡು ನಮ್ಮನೆ ಒಂಜಿ ಮಾತಾಡುವ ಗೊಂಬೆ ಉಂಡತ್ತ ಎಡ್ಡೆ ವಿಷಯ ದಯಪಂಡ ನಮ್ಮಡ ಮಾತಲ್ಲ ಇತ್ತನ ಒವ್ವಲ್ಲ ಒಂಜೇನೆ ಪ್ರಯೋಜನ ಅಂದು ಇತ ಈ ಕೃಷಿಕರ ನಗುತ್ತುಲೆ ಒಂಜೇನೆ ನಮ್ಗುಂಡ ಅಸಲಾಪುಜಿ ಬೇತೆ ಬೇತೆ ಕೃಷಿ ಇತ್ತನ ಒಂಜೆಗ್ ಏರ್ನಾಗ ಒಂಜೆಗ್ ಜಪ್ಪುಡು ಐಕೆ ಅಲ್ಲ ದಾಯ ಬಣ್ಣ ನಮ್ಮ ಒಂಜೆಟ್ಟೆ ಇತ್ತಂದ ಮಾತಾಡ್ಯಾಗಲ ಆತೆ ಮಾರೆ ಐಕೆ ಆತ ಪುರ ಬೇತೆ ಬೇತೆ ನಮ್ಮನೆ ರಡ್ರಡ್ಡೆ ಗೊತ್ತೊಣ್ಣ ಇಕ್ಕತ್ತ ಅಂದ ಒಂಜಿ ನಿಘಂಟಿ ಪೂಜ ಆತ ಎಲ್ಲ ಅಂಜಿದಲ್ಲ ಹೆಚ್ಚು ಕಡಿಮೆ ಅಂದ ಒಂಜಿ ನಿಘಂಟಿ ಅತ ಒಂಜಿ ಜಿಲ್ಲ ನಿಘಂಟೆ ಒಂಜಿ ನಿಘಂಟೆ ಆಟ ಆಟ ಆಡ ಅಪಗ ನಂದಿತೆ ಇನ್ನಿಂತ ಪಿದಾಡ್ದನು ಆಯ್ ತಾಯಿರ್ಲೇನ ಮರೆ ಐ ಅವು ಟೈಯರ್ ಆತದೆ ತಯ್ಯರಾತನ ಅಣ್ಣ ಕೊಡೋದು ಕೌಂಪು ತಯ್ಯರಾತನ ಅಂದ್ಗೆನ್ನೆ ತಾಯರಾತನ ಆತದೆ ಆಯ್ನ ಪುರ ರಂಗ ಪುರ ಉರ್ದು ಆತನ ಆತನ ಅಪಗ ನಂದ ನನಗೆ ಏಪ ರಂಗ ಉರ್ದುದು ಇತ್ತ ಪಾಯರಾತ ಹೌದಾನೆ ಬುಕದಾನೆ ನಿಖಿಲ್ ತಡ ಅಂತಾನೆ ತಡ ಎಂಕ್ಲ ಹಚ್ಚಿರಿ ಈ ರೀತಿ ನಿಘಂಟು ಮಲ್ಪಂದೆ ಆಡು ಒಂಜಿ ದಾದನ ಏನಾರ್ದು ಒಂಜಿ ಎಲ್ಲಿ ಒಂಜಿ ಆಂಡು ಮಲ್ಲ ವಿಷಯ ಅತ್ತೆ ಇದು ಏರು ಮಲ್ಲಕ್ಲ ಏರುಳ್ಳೆ ಇದಾರ ಈ ಊರುಡು ಒಂಜಿ ಜನ ಉಂಡುಗೆ ಸಾವುಕಾರ ಎಂಜಿನ ಆರ್ನ ಪುದರ್ ಸೋಮೆ ಅಂದ ಆ ಚಪುರದ ಜನ ನರಮನೆತ ಆ ಜನ ಪಂಡೇರು ಸುಮಾರು ಜನ ಅಲ್ಪ ಬಣ್ಣಗಳ ಪಂಡೇರು ಸೋಮಣ್ಣೆಂದು ಬಾರಿ ಮಲ್ಲ ಕಾಸುಂಡಿಗೆ ಕಾಸಿಗೆ ಸುವೈತದೆ ಯಾರು ಕಾಸಿಗೆ ಎನ್ನತ್ತು ಕೊರ್ಪುಣ ಮನಸ್ಸುಂಡ ಕೊರ್ಪುಣ ಮನಸ್ಸು ಆ ಜನ ಕಲಾ ಪೋಸಕೆಗೆ ಕಲಾ ಪೋಸಕೆ ಇದು ಕೆಲವರು ದಾದೋತೀನಿ ಅಕಲ್ಡೆ ಇಪ್ಪುಡು ಬುಕ್ಕೋರಿ ಕೊರ್ಪುಜೇರು ನಂಗೆ ಕಲಾವಿದರಿಗೆ ಏರು ಬೋಡಿತೀನಿ ಕೊರ್ಪುಣ ಎಡ್ಡೆ ಮನಸ್ಸು ದಾಖಲು ಅಯ್ಯ ದೇವರೇ ಈ ಜನ ಪೊಕ್ಕಡೆ ಇಂಚ ಪೋಂದಲ್ಲ ಒಂಜಿ ರಡ್ಡು ಬುರ ಕೈಟ್ ಕೊರ್ಪುಂಗೆ ಒಂಜಿ ರಡ್ಡು ಕೈಟ್ ಕೊರ್ಪುಡ ಅಪ್ಪಗ ನಮ್ಮವರ ಪೋಯ್ ನಮ್ಮ ಅಂಚದೆ ನೋಡ್ತೀನಿ ನಮ್ಮ ಬೆಂದದು ನಮ್ಮ ಪ್ರದರ್ಶನ ಮಾಲ್ತದೆ ಆ ಜನ ಕೊರನೊಂದಣ್ಣ ಪತೊಂದು ಬರಡು ಎಂಕಲ್ ಒಂಜಿ ತೋಜಾರ ಅವಕಾಶ ಕೊರೋಡು ನಿಕ್ಕ ಖಂಡಿತ ಉಂಡು ಅಪ್ಪಗ ನನ್ನ ಮುಲ್ಪಾರ್ದ ಪದಗಳನ್ನು ನಂಬಿನ ದೇವರು ಕಾಪೋಡಯ್ಯ ನಮ ಕಿಂಬೋನು ಕೊರುವೇರಯ್ಯ ನಮ ಕಿಂಬೋನು ಕೊರುವೇರಯ್ಯ ನಮ ಕಿಂಬೋನು ಕೊರುವೇರಯ್ಯ ನಮ ಕಿಂಬೋನು ಕೊರುವೇರಯ್ಯ ಬೀರ ಚೋಮೆ ನನ್ನ ಊರ ನಡುಟುಲೊರಿಯಾರ ಬಾರ ಕಾತನು ನಾಯಿ ಸಾರ ಸಾರ ಕೊರು ದೂರ ಮಾನಿಲೆಡಾ ಸಾರ ಸಾರ ಕೊರು ದೂರ ಮಾನಿಲೆಡಾ ಬಾರಿ ಎಟ್ಟಿ ಬಲ್ಬೈನಾಯೇ ಬೀರ ಚೋಮೆ ನನ್ನ ಊರ ನಡುಟು ಲೊರಿ ಅರಬಾರೊನು ಕಾತುನು ನಾಯೇ ಚೋಮೆ ನಮಸ್ಕಾರ ಎಂಚೊಲ್ಲರು ಸೌಖ್ಯ ಮರೆ ಸೌಖ್ಯ
ಆಡ್ ಹ್ಮ್ ದೇವರ ನಿಖರ ಎಡ್ಡೆ ಮಲ್ಪಾಡ್ ಆತಿ ನಮ್ಮ ಬೊಕ್ಕೋರಿಯನ್ನ ಎಡ್ಡೆ ಪುಣ್ಣ ಭಯ ಕೋಡೆ ಅಪ್ಪಲ್ಲ ಅವೇ ಅವಾಗ ಅಕ್ಕನ ಆಶೀರ್ವಾದ ನನ್ಕ ತಿಕ್ಕು ಅಂದ್ ದಾಯ ಬಂಡ್ಯಾನು ದಾಯಿ ವರ್ಷ ಏರು ಸೋಮೆ ಸೋಮೆ ಹ? ಸೋಮೆ ಸೋಮೆ ಎಂದು ಸೋಮೆ ಅನ್ ಕೆಲವರು ಮಾತ್ರ ಸೋಮೆ ಎಂದಿಲ್ಲ ಲೆಪ್ಪು ಹೌದೇ ಆತ ಮಾತ್ರ ಅತ್ತು ಹಾ ಸೋಮ ಅಣ್ಣೆ ಬಂದ್ಬಿಡಕ್ಕಲ್ಲ ಒಳ್ಳೆ ಅಣ್ಣೆ ಅನ್ಪಿರ ಅಣ್ಣೆ ಹೆಂಚಿನ ಅಣ್ಣೆ ಮಿಕ್ಕೇನಾಗ್ಲಿಗತ್ತ ಛೆ, ಅವು ಅಂಚತ್ತು ಮುಖ ಅಣ್ಣೆ ಬಂಡ ಈರ್ ಬಣ್ಣ ವಿಷಯ ಎಲ್ಲ ಅಂದು ಹಾ ಸಂಬಂಧಡು ಅಂಚ ಬರ್ಪುಂಡು ಅಂದ್ ಕೊರ್ಪುನೆಟ್ಟು ಹಾ ದಿಗಿನಾಯ ಏರಂದಿಗೆ ನೈನಿ ಸೋಮಣ್ಣೆ ಹಾ ಒಕ್ಕ ನಮ್ಮದೆಲ್ಲ ಬೆಂದದ್ದು ಕೊರ್ಪುನ ಅತ್ತಯ್ಯ ಮುಕೊಲ್ತು ಎಂಕಲ್ಲ ಹಿರಿಯಕ್ಕಲ್ಲ ಕಟ್ಟಲ ಹಿಡಿದಂಚ ಬತ್ತಿನ ಆಸ್ತಿಲುಂಡು ಆತಿ ಇರು ಬಣ್ಣಗ ತೂಜರ ಓಲೆ ಅಪ್ಪದ ಪುಡೆಟ್ಟು ಆ ನಮೂನೆ ಮತ ಕಂಗು ತೋಟ ಏರ್ ನಾವು ಅಂದ ಬರ ಪೂರ ನುಂಗುದು ನುಮ್ಮದಿನ ಮಾಡ ಬೊರ್ಚಿಂದೆ ಬುಡ್ತೀನಿ ಅಂದ ಬೋರ್ತಿನ ಆತ ಅಟ್ಟಾಡು ಮಲ್ತಬಾರ್ದಿನ ಉಂಡು ಆತಿ ಮುಖ ಏರೆಗೆ ಕುಳ್ದು ತಿನ್ಪುನ ಆತ ದುಡ್ಡುಂಡು ಬಂಡಾರೋಡು ಅವೇ ಒಕ್ಕದಾಯಗೆ ಹಾ ಅಂಚಂದು ಹಾ ಬೆಂದಿನ ಮಾತ ಅಡೆಗೆ ವ್ಯರ್ಥ ಆದ ಬೋರೆ ಬಲ್ಯತೆ ಹ್ಮ್ ಒಂಜಿ ಏರೆಗಣ್ಣೊಂಜಿ ಕೊರ್ಲ ಎಡ್ಡೆತ ಆತಿ ಕೊರ್ಪುನ ಮನಸ್ಸು ಎಂಕುಂಡು ಹಾ ಹಾ ಅಣ್ಣ ಪೊಕ್ಕಡೆ ಕೊರ್ಪುಜಿ ಮಾತ ಮುಖ ಇತ್ತೆ ಕೊರಿಯರೆ ಹಿರಿಯಗ್ಲ ಕೊರುವೆ ಹಾ ಎಲ್ಲ ನಿಕ್ಲೊಂಜಿ ಮಲ್ಲೊಂಜಿ ಕಾರ್ಯಕ್ರಮ ಮಲ್ಪಾಲೆ ಹ್ಮ್ ಒಂಜಿ ಆಟ ವಿನಿ ಮಲ್ಪಾಲೆ ಹಾ ಒಂಜಿ ವೇದಿಕೆ ಒಂಜಿ ಭಾಷಣ ಬರವಂತ ಕಡಿಮೆ ಎಂಕ್ ಹಾ ಅಣ್ಣೊಂಜಿ 4 ಜನ ಎದುರು ಒಂಜಿ ಭಾಷಣ ಮಲ್ಪರೆ ಲೆಪ್ಪುಲೆ ಅಂದವ ಖರ್ಚು ಪುರ ಎನ್ನ ಅದ ಅನ್ನಂದೆ ಓಹೋ ಅಂಚ ತೆರಿದ ಕೆಲವು ಜನಕ್ಕಳು ಮಾತ ಬರ್ಪೇರಿಡಿ ಹ್ಮ್ ಬೊಕ್ಕತುಲೆ ನಮ್ಮದಲ್ಲ ಬಣ್ಣಕ ಕಣ ದಿನತ್ತು ದೇವರು ಕೊರ್ತಿನ ಆತಿ ಕೊರ್ನೇನು ಬೊಕ್ಕೊರಿಯ ಕೊರ್ಪುನ ಎಡ್ಡೆತ ಅವೇ ಅಂದತ್ತ ಬಳ್ಳಿ ಹ್ಮ್ ಅಂಚ ಇತ್ತ ಏರ್ಡ ಕೆಂಡಲ ಏರ್ ಬರ್ಪೇರಿ ಇಲ್ಲಡೆ ಅತ ಬಲ್ಪು ಬಲ್ಪು ಬತ್ತೇಡ ಒಂಜಾರು ಅಡ್ಡ ಕೊರ್ಪುಣ್ಯಾನ್ ಹ್ಮ್ ಬೊಕ್ಕ ಒಟ್ಟಾರೆ ಕೊರ್ರೆಲ್ಲ ಬಳ್ಳಿ ಹ್ಮ್ ಕೆಲವರು ಮಾತ ಕೊಣದು ಆ ದುಡ್ಡು ಮಾತ ವ್ಯರ್ಥ ಮಲ್ಪೆ ಅವೇ ದುಡ್ಡು ಬಂಗದ ದುಡ್ಡತ್ತೆ ಅವೇ ಅವ ಹಾಣೆರೆ ಬಳ್ಳಿ ಅಂದಪ್ಪ ಅಲ್ಪ ಅಂಚ ಕೈ ಕಂಜಿಲ ಬರ ನಮ್ಮ ನಮ್ಮನೆ ಕೈ ಕಂಜಿ ಪೋಯಿನ ತೂಜಾರಿ ಅವ ಅಪ್ಪದ ಬುಡ್ಡಕ್ಕೆ ಹೋಪುನು ಅಂದು. ಅಂಚ ಮತ್ತ ಕೆಲವು ಮಾತ ಉಂಡವಳು ಕೆಲವು ತಾಡುಂಡು ಕೆಲವು ತಾಡು ನಣ್ಣು ನೇಲೆ ಜುವದ ಮಲ್ಲ ಜುವದ ಕಪ್ಪುದ ಇಂಚಪ್ಪ ಗೆತ್ತೋಡ್ನೆ ಐತ್ಲಂಚೇನೆ ಪೇರು ಬತ್ತನಲ್ಲ ಏರ್ಲ ಬತ್ತಕ್ಕೆ ಕೊರ್ಪುನೆ ಕೊರ್ಪುನೆ ಕೊರ್ಪು ನಮ್ಮಡ್ಡ ಉಂಡ ಆತಿ ಮುಖ ಏರೆಗವು ಬೊಕ್ಕ ಏರೆಗ್ ನನ್ನ ಎಲ್ಲ ಫೋನ್ ಹಾಕೊಂಡೇರಂಡ ಅಂಚ ಏರೋ ಬರ್ಬಿಡುದು நம்பின தேவர் காப்போடையா நம்பின தேவர் காப்போடையா நமக்கிம்போನು ಕೊರುವೇರಯ್ಯ நமக்கிம்போನು ಕೊರುವೇರಯ್ಯ நமக்கிம்போನು ಕೊರುವೇರಯ್ಯ நமக்கிம்போನು ಕೊರುವೇರಯ್ಯ ಶರಣ ಏತು ಹೊರ್ತು ಉಂತಾರೆ ಕತ್ತಿರಿ ಸಾಣದೆ ಹತ್ತರಿ ಸಾಣಿದ ಅದಾತು ಅವು ನಮ್ಮನೆ ಅಂದ ఆయన పక్క తూనగ జోకులేని మొరత తర తరతర తెప్పుడవు ಅಂದಪ್ಪ ఆయన కుజాల ఆయన మీసేన ఆయన ఏసన మల్లెత్తి ಹಾ ನಮ್ಮ ಕೈತಲ್ ಬೈದಿನ ಆತಿ ನನಗ್ಲೇ ನಮಸ್ಕಾರ ಅಡ್ಡ ಬುರಡ್ಡೆ ఆయన నమస్కార సర్త ఉంటుంది ఎడ్డ ఊరినత ಅಲ್ಲ ಯಾನ್ ದನಿ ಆಯ್ ಬೆಳೆದೆ ಏರೆಗ್ ದಂಡಿ ಯಾನ್ ನೆಕ್ ಪುರ ಯಾನೆ ನೆಟ್ ಎಂಕಲ್ ನೆಟ್ ಅಂಚವಣ್ಣ ఒక ఈత మల్ల దని మూలి యానుకులుందే యాన్ దని ಈರ್ನೆದ್ರು ಯಾನ್ ದನಿ ಅವರಂಡ ಇಜಿಂಡಿಗ್ರೇನ್ ದನಿಕ್ಲೆಂದ ಮನ್ಪೆ ನಾನು ಈರು ದಡಿಕ್ಲತ್ತು ఒక ఇకినే ಈರು ದೇವೇರ್ ದೇವೆ ಆ ತೂರಂಜಿ ಭಾವನೆ ಅವನ ಅರ್ಥ ಮಂತು ಈರ್ನ ಮೋನೆಡುಂಡತಿ ಇಂದೆ ಒಂಜಿ ಅರ್ಧ ಈಮೇಟ್ ತೂನಾಗ ಒಂಜಿ ಕರ್ನ ಲೆಕ್ಕ ತೋಜುವಾರು ಈಮೇಟ್ ಇಂಚ ಇಂಚ ತೂನಾಗ ನೀನು ತಾರ ಇದೆ ಪುರ ವಾ ಕರ್ಲಿ ತಾವೆ ಪುಲ ಅತ್ತತ್ತು ಮಹಾಭಾರತದ ಕರ್ಣಿ ಆ ಬೊಕ್ಕೊಂಜ ಅರ್ಧ ಮಜಾ ಭಾರತ ಕರ್ನಿತ್ತೆ ಮಹಾಭಾರತ ಅತ್ಯ ಮಹಾಭಾರತ ಅಡಿಯ ಮಹಾಭಾರತ ಆಗುತ್ತೆ ದೂರನ ಆ ಪೋತು ನಾವು ಬದುಕಿನ ಅವು ಬದುಕನ್ನ ಬಾಲೆ ಬದುಕಿನತ್ತಿ ಅಂದ ಅಂದ ಬೊಕ್ಕೊಂಜ ಮೈಟ್ ತೂನಗ ಬೊಕ್ಕಂಜಿ ಮೇಯ್ತ ತೂನಾಗ ಒಂಜಿ ಚೂರು ಧರ್ಮರಾಯ ಲೆಕ್ಕ ಚೂರು ಧರ್ಮರಾಯ ಎಡ್ಡೇರು ಪೂರ ನಿಘಂಟಿಜ್ಜಿತ್ತೆ ನಿಘಂಟು ಒಂದು ಅರ್ಧ ಅರ್ಧ ಉಂಡು ಒಂತ ಕರ್ಣ ಲೆಕ್ಕ ಒಂತ ಅರ್ಧ ಧರ್ಮರಾಯ ಲೆಕ್ಕ ಅಂದೆ ಅಂಚೆ ತೋಜು ಅಣ್ಣೆ ಹಂಗೆ ಗೊತ್ತು ಜೊ ಎಂಕೊಂಜಿ ಪುಗಾರಿ ಬೆಟ್ಟಿಗೆ ಬಾರಿ ಮೋಕೆ ಬಿಟ್ಟು ಅರ್ಧ ಮಹಾಭಾರತ ಬರ್ತದೆ ದನಿಕ್ಲೆ ಸತ್ಯ ಅಲ್ಬೇಡ ಈರು ಎಂಕ್ಲಿಗೊಂದು ಈತ ಪಂಡದು ಗೊತ್ತು ಮತ್ತೆ ಊಟ ಜನಕ್ಕುಳ ಬಾಯಿಡಿ ಈರ್ ಕೊರ್ಪಾರಂದು ಮನ್ಪುಣ ಕಾರಣಗೆ ಎಂಕಲು ಪುಗಾರನು ಅಂದೆ ಇನ್ನೊಚ್ಚಿ ದೇವೇರ್ನ ಜಮನಡ ಎಂಕ್ ಇರೆನ್ ತೂಣಗ ಅಮ್ಮೆರೆಂದು ಇಲ್ಲ ಏರ್ನ ಈ ಎಂಕಿ ಇಂಚಿನ ಮಧ್ಯೆ ಈ ಊರ್ ದಕ್ಲೆಗೆ ಪೂರ ಒಂಜಿ ಅಮ್ಮೆರ್ ಲೆಕ್ಕ ಅಂಚ ನೀನು ಪಾತ್ರದ ಅರ್ಥ ಅಂಚ ಈರ್ನ ಒಂಜಿ ದೇಕಿ ತೂಣಗೊಂಡತಿ ಆ ಒಂಜಿ ರಾಜ ಕಳ್ಳೆ ಅಂದು
ಜಬೋ ಕಲೆ ಮಾತ್ರ ಈರು ಕಲ್ಜುಗದ ಕ್ಯೂ ಬೇರೆ ಏರಿ ಮನೆ ನಾಲಾಯಿಗ ಮಜಾ ಬಿಟ್ಟಾದಿನ ನಿಗಾಂಟು ಮಲ್ತು ಎಂಕ್ಲೆಗ್ ಈ ಸರ್ತಿ ಒಂಜಿ ನಿಗಂಟು ಮಲ್ದೆ ಒಂಜಿ ರಡ್ಡ ಅನ್ಲ ಬೋರ್ಪಾವನ ಈ ಸರ್ತಿ ಅಂಚ ಇವು ಬೇರೆ ಎತ್ತು ಮಾರೆ ಬೇರೆಯ ಪಣವಿತ್ತರೆ ಪಣ ವಿತ್ರಯನ ಕುಬೇರಿ ಒಂದು ಈತ ಬುಗಾರ್ ನಕಲು ವಾವುರ್ ದಕಲು ಎಂಕಲು ಊರು ಪಂಡ ಎಂಕ್ಲೆಗ್ ಇಂಚಿನವೇ ಊರು ಉಂದಿಜ್ಜಿ ಊರ ಕಾಪುನ ಬೀರೆ ಕೇಣಿ ಆ ಆ ಆ ಊರ ಕಾಪುನ ಬೀರೆ ಕೇಣಿ ಓ ಊರ ಕಾಪುನ ಬೀರೆ ಕೇಣಿ ಎನ್ನ ತರ ತರ ಗೊಪ್ಪುದ ಸಂಗತಿ ಕೇಳಿ ಎನ್ನ ತರ ತರ ಗೊಪ್ಪುದ ಸಂಗತಿ ಕೇಳಿ ಗೊಪ್ಪುದ ಸಂಗತಿ ಕೇಳಿ ಪರವೂರು ಬುಡುದಿನಿ ಬೈದ ಪರವೂರು ಬುಡುದಿನಿ ಬೈದ ಇರು ಕೊರುವರು ವರ ಪಂದು ಕರೆಗಳಿಗೆಡ್ಲ ಊರ ಕಾಪುನ ಬೀರೆ ಕೇಳಿ ಎನ್ನ ತರ ತರ ಗೊಪ್ಪುದ ಸಂಗತಿ ಕೇಳಿ ಬೀರ ದಾದ ಮುಳು ಗೋಂದೋಲಲ್ಲಿ ಅಂಜಾತು ದನಿಕ್ಲೆ ಹಿರೇಡ ಫನಡು ಮನಸ್ಸುಂಡು ಒಲ್ಪದು ಶುರು ಮಲ್ಪುಣ ಅಂತ ಗೊತ್ತಾಪಿ ಅದೊಂದು ಸಮಸ್ಯೆ ಶುರು ಮಲ್ಪುಣ ಗೊತ್ತಾಪಿ ಮಗ ಉಂಟಾರ್ಲವ್ರ ಅಂದಾಜ ಉಂಟು ಅವಳಲ್ಲ ನಡುತ್ತ ಊರುಂಟು ಸಮಾನ್ ಇತ್ತೆ ಒಲ್ತು ಶುರು ಮಲ್ಪ ಎನ್ನ ಮೂಳೊಡ್ದು ಶುರು ಮಲ್ಪುಡು ಆದಿರ್ತ ಅಂದು ಓಲ್ ಬೇರ್ ಮೈಪುನು ಸಾಧಾರಣ ಒಂಜಿ 35 ಆದಿ ಮೂಲ ಓ ನಾಗಣ ಮೂಲ ತೆಗೆದು ಇತ್ತೆಲ್ಲ ಸುಬ್ರಹ್ಮಣ್ಯಗೆ ಹೋಗ್ಬಿಡಿ ನಿಗಂಟೆ ಇಜ್ಜಿ ಉಂಡೆ ಉಂಡಾ ಉಂಡು ಕುಟುಂಬದಲ್ಲಿ ಉಂಡು ಉಂಡಾ ಅವತ್ತು ಎನ್ನ ಬಣ್ಣ ಇನಕ್ಕ 37 ವರ್ಷದ್ದು ದುಂಬು ಒಂಜಿ ಊರುಡು ಮರ್ಲೆ ಹಾಯ್ ಪೂರ ಸರಿಜ್ಜಿ ఆయన కథ నిన్న కథ పక్కకేను ఎంజ రక్తం టంగ్ ಯಾರ್ದು ಪಿರಾವ್ತಿತ್ತ ಕತೆ ಪಿರಾವ್ದ ಕತೆ ಕುಕ್ಕರೆಲ ನಕ್ಕರು ಪಣ್ಪುಣಂಚಿತ್ನ ದಂಪತಿಲೆಗ್ ಏರು ಕುಕ್ಕರೆಲ ನಕ್ಕರುಲ ದಂಪತಿಲೆಗ್ ಮದಿಮೆ ಅದು ಹಾನಿಗೆ ಶುರು అవే నేను అప్పెమ్మేనా ಅಪ್ಪೆಮ್ಮೆ కుక్కుర్ల ಕುಕ್ಕರುಲ ನಕ್ಕರುಲ ಅಕಲಿ ಮದಿಮೆ ಅದು ಅಂಚೆನೆ ಒಂಜಿ ಅಕಲ್ನ ದಾಂಪತ್ಯ ಜೀವನದ ಫಲ ಅದು ಅವಿಯೇತೋ ವರ್ಷಡು ಮಲ್ತನಂಚಿತ್ನ ಪುಣ್ಯದ ಫಲ ಅದು ಒಂಜಿ ಕಪ್ಪುದ ಪುಡಿಕೆನೆ ಒಂಜಿ ಬಾಲೆ ಅಕಲ್ನ ಜೀವನಡು ಬತ್ತಂಡು అక్కులు సయ్యాడు మార ಇದು ಮೂಲ మూల ಮೂಲ ಎನ್ನ ಅಪ್ಪೆಮ್ಮನ ವಿಷಯ అప్పెమ్మల విషయ ఓ రామ ನಾನೊಂದು ಕಾಲದಲ್ಲಿ ಸ್ವಲ್ಪ ಹಾ ಬಾಲೆನ್ ಬಾರಿ ಅರ್ತಿ ಬಿರ್ತೇಡು ಸಾಂಕೇರಿ 35 ವರ್ಷ ದುಂಬುದ 37 ಗಡ್ಡು ಬುಡಿಯರಿ ಬಾರಿ ಪೊರ್ಲೋಡು ಸಾಂಕೇರಿ ಸಾಂಕದ ಅಪ್ಪಗಣೆ ಅಮ್ಮೆರೆ ಒಂಜಿ ಮಂಡಳಿತ್ತರು ಈ ಬಾಲೆನ್ ತೂಣಗ ಇಂಬೆ ಭವಿಷ್ಯಡು ದಾದನ ಒಂಜಿ ಆಪೆ ಆಪೆನೆ ఆపే ఆపే ಆಪೆ ಆಪೆನೆ ఇంచిన నుంచి ఆపి ಆಪೆ ಆಪೆ ಆಯನೆ అంద ಏನತ್ತ ఇంచినాయి ಒಂಜಿ ಮದಿಮೆ ಮಲ್ಲ ಸಂಗತಿ ಈ ಮಲ್ಲ ಬ್ರಹ್ಮಗಳ ಸಮಲ್ಪುಳಕ ಮಾತೇನು ಗೊತ್ತಾ ಮಾರೆ ಮದಿಮೆ ಆಪುಣ ಈ ಸಾಧನೆ ದಾದವು ಮದಿಮೆ ಆದ 2 ವರ್ಷ ಬದುಕು ನಾವು ಮಲ್ಲ ಸಾಧನೆ
ಸಂಸಾರಡು ಅಂದ ಏರ್ಲ ವರಿವೇನಾ ಬೊಕ ಯಾನಾಯ್ನ ಎಂಟು ಬೇಜಾರಲ್ಲ ಪುಡಿ ಒಡೆದಿ ಕೋಲದಲ್ಲ ಮಾಡಿದ ಹಾಕೊಂಡು ಬೇರೆ ಬಳ್ಳಿ ಅತ್ತೆ ನಿನ್ನ ಬುಡಿದಿ ನಿಕ್ಕು ಕೋಣದ ಬಾರ್ದ ಹಾಕನಕ ನಿನ್ನ ಮಗೆ ಇಂಬೆ ಇಜ್ಜನವಳು ಈ ನಿನ್ನ ಕೂಡ 37 ವರ್ಷ ನಿನ್ನ ಆಯನ ಕತೆ ಬೇತೇವ್ರು ದನಿಕ್ಲೆ ತೆಕ್ಕಲ ಇಕ್ಕಲ ದಾನಾಲೊಂಜಿ ಹೊಂದಿಸಿ ಬರೆಯಿರಿದ್ದ ಆಪುಟ ಅವೇ ಏನ ಅಂದಾಜಿ ಮಲ್ತೆ ಬುಲ್ತುಲ ಕಪ್ಪುಲ ತುಯಿಲ ಕಾಪುಲ ಅಂಚತ್ತು ಅಂದೆ ಅಂಚ ಬುಡಿದಿನ ಪೆಟ್ಟು ತಡೆಯಾರ ತೀರಂದೆ ಏರ್ನ ಬುಡಿದಿನ ವಿಷಯ ಎನ್ನ ಬುಡಿದಿನ ಮಾರ ಏರೇರ್ನ ಬುಡಿದಿನ ವಿಷಯ ಎಂದಾಯ ಸಾವುಗ ಬಾತೇರ್ನೆ ಮರ್ಲೇರ್ ಲೆಕ್ಕ ಬಾತೇರ್ವಿ ಆಂಡತ ಅಂಚ ನನ್ನ ಒಂದು ಓವುಲ ಬೊಡ್ಚಿ ಎನ್ನ ಜೀವನ ನನ್ನ ಒಂಜಿ ಕಲೆಕ್ಕ ಬೋಡಾದು ಯಾನಂಚೂರು ಬೆನ್ಪೆ ಅನ್ನು ಪಂಡದು ಯಾನೊಂಜಿ ಆಟದ ಮೇಲಗು ಪೋಯ್ ಪನ್ನದಲ್ಲ ಪೋಡ್ ಲೋಕಜ್ಜಿ ಮಾರೆ ಯಾನ್ ಬೊಡಿದಿನ ಕೆರಿಯನ ಹಾಲೇನು ಕೇರ್ಪುಣ್ಣ ಅದ ಪಲ್ಪುಣ ರೀತಿ ತುನವಂಚ ಈ ವಿಷಯ ಯಾರು ಎನ್ನಿರ್ನ ಈತು ಬರ್ತು ಪಾರ್ಲೆಜ್ಜಾಡ್ ಅತ ಆಟದ ಹಾಲು ಕೇರ್ಬೋಲೆ ನಾನು ಅತ ಆಟದ ಮೇಲೆ ಆಟದ ಮೇಲಗು ಸೇರಿಯ ಹಿಂಚಿನ ಅಲ್ಪರೆ ಗುಂಡಿದೆಪ್ಪರೆ ಅವಳು ಏಸೋಗತ್ತೆ ಏಸೋಗು ಬೊಕ್ಕ ಕಲ್ಪರ ಆಪುಣಿಗೆ ಪಂಟೀರ್ ಅಂದ ಅವು ಪೋಯಿ ಬೊಕ್ಕ ಒಂದಂತೇನೆ ಕಲ್ತೊಂದು ಕಲ್ತೊಂದು ಮಲ್ಲ ಮಲ್ಲ ಅಕ್ಕಲು ಒಂಜಿ 2-3 ಜನ ಉಳ್ಳೇರು ಅಕ್ಕಲನೊಟ್ಟಿಗೆ ನಿತ್ತಂದ ಬೊಕ್ಕ ಅಕ್ಕಲು ಕಲ್ಪಬೇರಿ ಕಲ್ಪಲ್ಲ ಅಂಚ ಅಂಚ ಪೋಯ ಗುರಿದೆಪ್ಪರ ಪೋಯ ಬೊಕ್ಕದಾನೆ ಗುರಿದೆಪ್ಪರ ಪೋದು ಕೂಡ ಪಿರ ಬತ್ತೆ ಹೌದಾ ಆಯ್ತು ದೆಪ್ಪರೆ ಮುರ ಪೋಡ್ತು ಅವು ಅಕ್ಕಲು ಒಂದು ಕ್ರಯದ ಆಟ ಉಂಟು ದುಡ್ಡು ಕೊಡ್ದು ತೂಪುನ ಚಿತ್ತಿನ ಕಾರ್ಯಕ್ರಮ ಉಂಟು ಒಕ್ಕ ಬಯಲಾಟ ಶುರು ಅಪ್ಪ ನಿಕ್ಕವಳು ಬೇಲೆ ಇಜ್ಜಾಂಡ ಅಪಗಾರು ಎನ್ನ ಪಂತೆರತೆ 3 ಜನ ಮಲ್ಲಕ್ಕಲ್ನೊಟ್ಟಿಗೆ ಇತ್ತು ಅಕ್ಕಲು ಕಲ್ಪ ಬೇರೆ ಆಯ್ತು ಒಂತ ಕಲ್ಪ ಏನಾರು ಕೂಡ ಪಂಡೇರು ದಾನೆಂದು ಅವನಿ ಬಯಲಾಟ ಮೇಲುಂಡ ಐಕ ಬಲ್ಲ ಪೋತೋಡು ಪೋಯ ಕೂಡ ಪೋಯ ಒಕ್ಕದಾನೆ ಅವಳು ಬಲ್ಲು ಬರ್ತಾರೆ ಬಂಡೇರು ಏರೆಗ್ ಅರಿಗೆ ವೈಪುಡು ಬಲ್ಲತ್ತು ಅಗ್ಗ ಜಗ್ಗಾಟದತ್ತೆ ಅಕ್ಲ ಆಟದಗಳೊಂಜಿ ಕಟ್ಟುನ ಬಲ್ಲ ಅಂಡು ಸುತ್ತಾರೆ ಸೊಂಟೋ ಕಟ್ಟಾರೆ ಅಂಚ ಬಗ್ಗರು ಬೊಕ್ಕ ಬಲ್ಲುದೆ ತೋಡ್ರೆ ಬಲ್ಲ ತೊಂಡ್ರೆ ಬಲ್ಲು ಬಾತೊಂಡ ಬಲ್ಲು ಬಾತೊಂದು ನಾನು ಬೊಕ್ಕ ಐಕ್ಲ ಕಡಪುಡಿ ಹೌದಾ 5 ಜನಕ್ಕೆ ಬರ್ತಾರೆ ಅತ್ತ ಅವು ಏನು ಪತ್ತಾರೆ ಸಾರಿ ಬರ್ತದೆ ಬೊಕ್ಕ ಅವು ಅಕ್ಕಲು ಮೇಲನ್ನು ಎಲ್ಲಿ ಆಳ್ತೀರಿ ಬಲ್ಲು ಎಲ್ಲಿ ಬಲ್ಲ ಮೇಲೆ ಇಲ್ಲಿ ಬಂತೀರ ಬಂಡ ಅವು ಬಂದ ಆಟ ಪುಲ್ಯ ಮುಟ್ಟ ಇತ್ತನತಿ ಕಾಳ ಮಿತಿ ಮಲ್ತೀರಿ ಮೂಜಿ ಕೊಡ್ತುಕು ಮಲ್ತೇರು ಅಂದು ಅತ್ತ 18 ಜನ ಬೇಲೆ ದಾಖಲು ಇತ್ತನಟ್ಟಿ ಏಲೇನು ಮಾತ್ರ ಜೀವಂಡೀರಿ ಒರಿನನ್ ಬುಡಿಯೇರಿ ಎಡ್ಡೆಂತಿರೇನು ಮುರ ಬೆನ್ಪುಣಕ್ಲೇನು ಪುರ ಜೀವಂಡಿ ಬಾಕಿದ ಪುರ ಬುಡಿಯೇರಿ ಬಾಕಿದೇನು ಬುಡಿಯೇರಿ 17 7 ಜೀವಂಡೇರಿ 11 ಜನ ಬುಡಿಯೇರಿ 11 ಎಡಂದೊಂಜಿ ಅಂಚ ಬುಡ್ನತ ಬಂಡ ಎಡ್ಡೆ ಬೆನ್ಪುಣಕ್ಲೇನು ಪುರ ಜೀವಂಡೇರಿ ದಾಲ ಪ್ರೇಜನ ಜನ ಪುರ ಬುಡಿಯೇರಿ ಬುಡ್ನಾಗ ಒಂಜಿ ತತ್ತದು ಎಡ್ಡೆಂತ ನಾವುಲ್ಲ ಬತ್ತ ಅಂಚಲ್ಲ ಮಿತ್ತು ಮುಂಕ ಮಿತ್ತ ಪಂಡ್ರ ಪೂಜತೆ ಇತ ಗೋಲಿ ಬಜೆ ಮಲ್ಪುಣಗ ಮಾತೆಟ್ ಒಂಜಿ ಕರ್ಂಚುಜ ಅಂಚ ಅಯ್ಯೋ ಪಾಪನೆ ಅಂಚ ಬುಡ್ನ ಅಂಚ ಅವು ಬುಡಿಯ ಇತ್ತೆದಾದ ಅಂತಂದುಲ್ಲ ಇತ ಐದು ಬೊಕ್ಕ ಯಾನೆ ಒಂಜಿ 3-4 ಜನ ಜೋಕ್ಲೇನ್ ಪತೊಂದು ಚಿಕ್ಕ ಮೇಲ ಅಂದು ಶುರು ಮಲ್ತೆ ಅವು ಎಟ್ ಇಲ್ಲಿಲ್ಲಡೆ ಪೋಂಡ ಹರಿತಾರ ಎಲ್ಲ ತಿಕ್ಕುಂಡು ಬಗೆತಿಟ್ಟು ಪೋಂಡ ಬಜ್ಜೆ ಇಬ್ರು ತಿಕ್ಕುಂಡು ದಿನಕ್ಕೊರಿಯ ಒಂಜೊಂಜಿ ಬಜ್ಜೈ ತಿಕ್ಕುಂಡು ಒಂಜಿ ಬಜ್ಜೈ ಒಂಜಿ ಕಾವಲೆ ಬಚ್ಚಿರೆ ಒಂದ್ ಸೇರಿ ಅರಿ ತಾರ ಇಂಚ ಪುರ ಸೊತ್ತು ಖರ್ಚಿಗೆ ಬಡೈನ ಸೊತ್ತು ಪಣ ಪುರ ಒಂದಿತ್ತು ಕಾವು ಒಂಚೂರು ಗಲಾಟೆ ಐಟ್ಲ ಸುಖಜ್ಜ ಅವನ್ ಎಲ್ಲಿ ಗಲಾಟೆ ಅಂಡ ಒಂಜಿನ ಏರ್ಲಜ್ಜಂಡಿ ಏಸು ಅಂಚ ಬೊಕ್ಕ ಯಾನೆ ಏಸ ವಿಷಯ ದನಿಕ್ಲೆ ದಾನೆ ಹತ್ರ ಬೇಡ ದುಮ್ನಾನಿಕ್ಲೆ ಪಲ ಕಾಕಾಜಿ ಹೊರ್ಪುಡಿ ದುಮ್ನಾನಿ ಕಾಕಾಜಿ ಹೊಡ್ದಾತದೆ ಮನದ್ದಾನಿ ಏಸ ಮಲ್ಪಳೆ ಪ್ರಜ್ವಲೆ ಮಲ್ಪಳೆ ಕೈಗೋರ್ನಿ ಅಂಡೆ ಬೊಕ್ಕ ದನಿಕ್ಲೆಗ್ ಮರ್ಯಾದೆ ಪ್ರಶ್ನೆ ಕಾಕಾಜಿ ಕೊಡ್ದಾತದೆ ಇರ ಇಲ್ಲಿ ಪಣನ್ ಬರೆಯರಾಪಡ ಬೊಕ್ಕ ದಾದಾಲ್ಪಡು ಅಂಜ ಬೇರೆ ಬಂಡೇರು ಏಸ ಯಾನೊಂಜಿ ಮಲ್ಪಡ ಅಂದೆ ಈರ್ ಮಲ್ಪಳೆ ಅಂಡೆ ಈ ಓ ವಯಸ್ಸ ಅಂತೀನಿ ನಾನು ಕಿಷ್ಣೆ ಅಯ್ಯೋ ಬಣ್ಣವರಿನ್ ಮನೆ ತುನ ಕೃಷ್ಣ ಲೆಕ್ಕ ತೋಜುವೆ ಮನೆ ತುನಕ ತೋಜುನ್ ಕೃಷ್ಣ ಲೆಕ್ಕನೆ ಸುಮಾರು ಜನ ಪಂಡೇರು ಬೊಕ್ಕ ರಾಧೆ ಮಲ್ತೀನಿ ಮೇನ ಆತತ್ತು ಅವನಿ ಬೇತೆ ಅವನಿ ಮೇಲದ ಹುಡುಗಿ ಮಲ್ತೇನಾ ಹೌದಾನೆ ಬೊಕ್ಕ ಉಂತಿಂದಾನೆ ಅವು ಕೃಷ್ಣೆ ಇಲ್ಲಿ ಪೋಯಿನ ಇಲ್ಲದ್ದು ಪಿದಾಯಿ ಬತ್ತಿಜಿ ಪಂಡ ಅವು ಆಕ್ಲೆಗ್ ಮಲ್ಲೆ ಅಂಡ್ಗೆ
ಕೃಷ್ಣ ಮಲ್ಲೆ ಆಡು ದಾರ ಅಂತ ಇಲ್ಲಿ ಆಡು ಬೊಕ್ಕ ಎಂಕೊಂಚೂರು ನಲಿಪ್ಪರ ಗೊತ್ತಿಜ್ಜಿ ಅಂಚೊಂಚೂರು ಅಲ್ಪ ಸ್ವಲ್ಪ ಅಂಚನ್ನು ಬಜಿ ಕೊರತದ ಅಲಾತಿಜ್ಜಿ ಎಡ್ಡೆ ನಲ್ತದೆ ಮಂಡ ಅವು ತಾನೋಡು ಒಂಚೂರು ಎತ್ತುವ ಸಾತಂಡು ಬೊಕ್ಕ ಒಂಚೂರು ಆಯ್ತಾ ತುತ್ತೈತೆ ಪುರ ಕಟ್ಟರ ಒಂಚೂರು ಗೊತ್ತಿಜ್ಜಾನೆ ಅವು ಆತೆ ಬೊಕ್ಕದಾಲ ಆತ ಮಲ್ಲ ವಿಷಯದಾಲ ಆತಿಜಿ ಬೊಕ್ಕ ಎಂಕ ಬನ್ನ ಬಾಡಿಯರ್ ಒಂಜಿ ಆತ ಮಲ್ಲ ಒಂಜಿ ಚೂರು ಆಯ್ತಾ ಒಂಜಿ ಗಟ್ಟಿ ಬಂದದ ದಾಲ ಗೊತ್ತಿಜ್ಜಾನೆ ಅದು ತೊಂದರೆ ಇಜ್ಜಿ ಸುಧಾರ್ತದೆ ಒಂಚೂರು ಪಾತೆರಿಯರ ಪುರ ಒಂಜಿ ಆತ ಸರಿ ಒಂಜಿ ಭಾಷೆ ಹಿಡಿತೈತದ ಪಾತೆರ್ಲಕ ಒಂಚೂರು ಲಾಲು ಲೂಳು ಅಂಚ ಪುರ ಬರ್ತಂದು ಬೊಕ್ಕ ಕರ್ಮಣೆಯ ಬಣ್ಣ ಬಾಡ್ಯಾರೆ ಬರ್ಪುಜಿ ಪಾತೆರೆ ಬರ್ಪುಜಿ ನಲಿಪ್ಪೆರೆ ಬರ್ಪುಜಿ ಬೊಕ್ಕ ನಿನ್ನ ಚಿಕ್ಕ ಮೇಲೆ ಉಂಟು ದಲಿಕ್ಲೆ ಐಟ್ಲ ವಾವಾ ಪ್ರಸಂಗದ ವಿಷಯ ವಾವಾ ಪ್ರಸಂಗ ಪಾತಿರೋ ಬೇಣ ಅಲ್ಲ ಐಕೆ ಐತ ಪುದಾರ್ನ ಹಾಳಾಪಿ ನಿಂಚೇನೆ ನಿಕಲು ಅರ್ಧಂಬರ್ಧ ಕಲ್ತದು ಐಕ ಐಕ್ಯವೇ ಆಯ್ನ ಒಂಜಿ ಪುದಾರ್ ಉಂಡು ಐಕ ಆಯ್ನ ಒಂಜಿ ಮರ್ಯಾದೆ ಉಂಡು ಈ ಚಿಕ್ಕ ಮೇಳ ಬಂದ್ಪುನ ಇನಿ ಕೊಡದೇನ ಎಂಕನ ಅಜ್ಜನ ಬಿಜ್ಜನ ಕಾಲೋಡ್ ದಿಂಚಿ ನಡ್ತೊಂದು ಬತ್ತಿನ ಅವ ಒಂಜಿ ಭಕ್ತಿದ ಸಂಕೇತ ಒಂಜಿ ಇಲ್ಲಲು ಕಾರ್ಗ ಗೆಜ್ಜೆ ಕಟ್ಟದು ನಲ್ತಿನಂಡ ಆ ಇಲ್ಲಲು ಎಂಚಿನ ದೋಷ ಎತ್ತಿನಲ್ಲ ಪಿತಾಯಿ ಪಾರು ಮನ್ಪೇರು ಅಣ್ಣ ನಿನ್ನಂಚಿನ ನಕಲು ಮಾತ ಈ ಅರ್ಧಂಬರ್ಧ ಕಲ್ತದು ನಲಿಪರೆ ಗೊತ್ತಂತೆ ತುತ್ತೈತ ಬಾಟ್ರೆ ಗೊತ್ತಂತೆ ಐತ ಮಾನ ಮರ್ಯಾದೆಯಿಂದ ಎಪ್ಪುವಾರು ಅದು ವಿಷಯ ಅತ್ತ ಐನೇ ನಂಬುದು ಏತ ಕಲಾವಿದೇರು ಬದುಕುಜೇರ ಮೇರ್ನ ಏಸದ ಮರಳಿಡ ಅವುನ್ ತುಜ ಬಂದಾಗ ಆಯ್ತ ಒಕ್ಕೂಟ ಮಲ್ತೇರಿ ಆಯ್ತು ಒಕ್ಕೂಟ ಇತ್ತ ಐದು ಒಕ್ಕದಾನಲ್ಲಿ ಈಯ ಬಣ್ಣ ಅವ ಆ ಜನ ಒಕ್ಕೂಟ ಮಲ್ತಲ್ಲ ಆ ಜನ ಪಂಡು ಬೋಡಪ್ಪ ನಿನ್ನ ಚಿಕ್ಕ ಮೇಲೆ ಬೊರ್ಚಿ ಅನ್ನಂದು ಆ ಜನ ರೀತಿ ಕಟ್ ದೇ ಮಲ್ತಿನ ಎಡ್ಡಾಡು ಐಕೊಂಜಿ ತಮೇರಂದು ಬೋಡು ಇಜ್ರ ಓಡಾಡೇ ಬಾಪುಂಡು ಔಸಯ್ಯಾಡು ಇತ್ತದಾನೆ ಮಲ್ತೊಂದುಲ್ಲ ಐನು ಬುರ್ದು ಬೊಕ್ಕ ಯಾನ ಒಂದು ಅಪಗ ಒಂಜಿ ಅಪ ಮಲ್ತೊಂತನತಿ ಈ ಒಂಜೊಂಜಿ ಪರ್ಬಲ್ ಬರ್ಪು ಜನ ಆ ಪರ್ಬಗು ಆ ಪೊರ್ತಗು ಉಂಡು ಐನು ಮಲ್ತೊಂತೆ ಪಂಡ ಇರೆಗ ಅಂದಾಜಾಂಡ ಇತ್ತ ಒಂಜಿ ಕುಕ್ಕು ಬರ್ಪುನ ಪೊರ್ತುಡು ಕುಕ್ಕು ಇತ್ತ ಒಂಜಿ ನೇರಳೆ ಬರ್ಪುನ ಪೊರ್ತುಡು ನೇರಳೆ ಅಂಚಜ್ಜ ಅಂಚನೆ ಪರ್ಬೋಡ್ಲ ಉಂಡು ಮಾರನೇ ಮಿದ ಪಗ ಪಿಲಿ ಅಷ್ಟೇ ಮಿದ ಪಗ ಕಿಷ್ಣೆ ಇಂಚ ಅಂಚ ಪುರ ವೇಸ ಮಲ್ತೊಂತೆ ಅಂಚ ವೇಸ ಮಲ್ತೊಂದು ಮಾರನೇ ಮಿಗಿ ವೇಸ ಮಲ್ತಿದ್ದೆ ಮಲ್ತಾನ ದಲ್ಲ ದುಡ್ಡು ಆಂಡ ಐಕಂದೇ ಸಾಲ್ಬೇತನೆ ಇದು ಕೆಲವರು ಪರಕ್ಕೆ ಇದ್ದೇ ಸಾಲ್ಪು ಪರಕ್ಕೆ ಮಲ್ಪನ ಅವು ಸಮ ಈ ಜನ ಕಾಸು ಮಲ್ಪೆರಂದೇ ಸವಾಲ್ತೆ ಕಾಸು ಮಲ್ಪರ ಪಂಡ ಅಂದೇ ದನಿಕಲೆ ಅವಳ ಒರಿ ಇತ ಪಿಲಿ ಬಡ ಅಂಡ ಫಜೀರ್ ತಿನ್ಪುಂಡೆ ಈ ಜೌದಿನ್ ಪೂಜಿ ತಿನ್ಪುಜತಿ ಯಾಲ್ ನಂಚನೆ ಅವು ಮಾಸದ ಒಂಚೂರು ರುಚಿ ತಿಕ್ಕದನತಿ ಕಾಸ್ತ ನನ್ನ ಫಜೀರ್ ತಿಂದ್ರ ಪಂಡ ಅಂಚ ಬೇಸ ಮಲ್ತೆ ಹೋಗಿ ಬೇಸ ಮಲ್ತೀವಿ ಎನ್ನ ಚಂಡ ಮುಂಡಿ ಚಂದೆದ್ದಿ ಮುಂಡೆ ಮಾತ್ರ ಒರಿ ಚಂಡ ಮುಂಡೆ ಒರಿ ಚಂಡ ಮುಂಡೆ ಒರಿ ಎಂಚಾಪಿನ ಮಾರ ಅವು ಈ ಮೇಟು ಅಂತಂಡ ಚಂಡೆ ಈ ಮೇಟು ಅಂತಂಡ ಮುಂಡೆ ಈ ಒರಿಯೇನ ಒರಿ ಏರಲ್ಲ ದುಡ್ಡು ಕೊರಿಯಾರ ಗೋಡೆ ಕೊರಪಿನ ತನಿಕ್ಲೆ ಏಸೆಂಚಾಲ್ ಬಂದು ಗೊತ್ತುಜ ಇತ್ತಿನ ಈ ಸೀರೆ ಪಡ್ತು ಕಟ್ಟದು ಒಂಜೇರ ಆಟೋದಾಗಲು ನುಗ್ಗೆರ ಬಣ್ಣ ಅಂಗಿನ ಪಾಡೊಂದು ಬಲ್ತದು ಒಂಜಿ ಮಲ್ಲ ಕತ್ತಿ ಬತ್ತೊಂದು ಮಲ್ಲ ಮಲ್ಲ ಅಂಗಡಿ ಬಂದು ಪೊಡಿ ಪಡ ಚಡ್ಡ ಬುಡ್ಡ ಪೊಡಿ ಅಂದೆ ಆಯ್ತಲ್ಲ ಒಂಜಿ ಪುದಾರ್ ಲಾಗಡ್ದೆ ಎಪ್ಪರಂದ ಮರ್ಯಾದಿತ್ತು ಮುರಾಣಿ ಉಂತುಂಡವು ಅವಲ ಉಂಟುನಾ ಅವು ಪಂಡ ಬೊಡ್ಚಿ ಇಂದು ಪಂಡೆ ಬೊಕ್ಕ ಅವು ಪುಣ್ಯಾತ್ಮ ನಿನ್ನಂಚಿ ನಕುಲು ಇತ್ತಿನೆಟ್ಟೆ ಇಂಚ ಪೂರ ಆಪಿನಿ ಅವು ಬೊಕ್ಕ ಆಟದ ಏಸ ಮತ ಓಲು ಪೋಡ ವಾ ಜಾಗೆಡು ಪೋಡ ಅವು ಎಂಚೊಪ್ಪೋಡ ಐಕ ಬಂದ್ಪುಣ ಒಂಜಿ ಪುದರುಂಡು ಮರ್ಯಾದೆ ಉಂಡು ನಿಕಲ್ ನಂಚಿ ನಕುಲು ಮಾತ ಒಂದ ದೆತೊಂದು ಓಲ ನಿಕ್ಲೆಗೆ ನತ್ತು ನಿಕ್ಲೆಗೆ ತುತ್ತೈತ ಕೊರ್ಪೇತ ಅಕ್ಕಲೆಲ್ಲ ನೇರೋಡು ಕೊರಿಯರ್ ಮಾತ ಕೊರಿಯರ ಬಲ್ಲಿ ಅವು ಬೆಲೆ ಕೊಡ್ತೀನತ್ತೆ ಬೇರೆ ಲಕ್ಕಾದೀನಿ ಅವು ಉಂತುದು ಅಂದು ಎನ್ನ ಬೊಕ್ಕ ನಿನ್ನ ಎನ್ನ ಅವು ಚಂಡ ಮುಂಡೆ ಗಡಂಗಡಿತಿ ಬೊಕ್ಕ ಅವು ಎಲ್ಲಿ ಅವಾಗಲು ತೂಣಗ ಚಂಡ ಮುಂಡೆ ಗಡಂಗಡಿತಿ ಅವು ಗಡಂಗ ಪೋಲಿ ಚಂಡ ಮುಂಡೆ ಪೋಲಿ ರಕ್ಕ ಸೇರ ಅಕಲ್ ಪೋಲಿ ಪಂಡೇನು ಅಕಲ್ ಪೋಲಿ ಪಣ್ಣಗ ಎಂಕಿ ಪೋಲಿ ಪಂಡದ್ರ ಡಾಕಿ ಎಂಕಲ ತೋಜಿಂದ ಅವು ಸರಿ ಹತ್ತು ಗೊತ್ತಾಗ ಪ್ರಾಣಿಕ್ ಅಥವಾ ಆಕಲ ಹಾಕಿ ನೆಡ್ದವ್ರ ಗೊತ್ತಾಯ್ತು ಅಂದ ಬೊಕಾಯಿನ ಬುಡಿಯೆ ಅವ ಮತ್ತೆ ಮಲ್ಪರ ಬಲ್ಲಿ ಪುರ ಪಕ್ಕಡಿ ದಾಯಿಗೆ ಇತ್ತೆ ಇಂಚಿನ ಅಂತ ಇತ್ತೆ ಇನ್ನೊಂಜಿ ತಂಡ ಉಂಟು ಹಲವು ಕಲೆಗಳ ಸಾಂಸ್ಕೃತಿಕ ತಂಡ ನಿನ್ನ ಅಂದು ಇಂಚಿನ ಮತ ಈರಗ ವೀರಗಾಸೆ ಬೋಡ ಅದ ಎಂಕ ಬರ್ಚಿ ನಿನ್ನಡ ಇಂಚಿನ ಅರಿಗತೆ ಬೋಡ ಆಟ ಬೋಡ ಪಿಲಿಯೇಸ ಬೋಡ ಬೊಕ್ಕ ಕಣ್ಣಗಟ್ಟು ಬೋಡ
ಅಂದ ಜಾದು ಬೋಡ ಹಾ, ಹಾ. ಮಾಯ ಬೋಡ ಹಾ. ಮಂತ್ರ ಬೋಡ ಹಾ. ಮಾಟ ಬೋಡ ಮಾರನ ಬೋಡ ಎಂಚಿನ ಹಲವು ಕಲೆಗಳ ಸಾಂಸ್ಕೃತಿಕ ತಂಡ ಅಲೆ ಕಲೆತ ಮಿತ್ತು ಬಾರಿ ಅಭಿಮಾನ ಕಲೆ ಬಂಡ ಎನ್ನ ಅವೇ ಪಂಡಿತೆ ಮಾಟ ಕಲೆ ಫೈಲು ಒಂಜಿ ಕೇನು ಸಣ್ಣದು ಮಿಕ್ಕಲ್ಲ ಬಗಲ್ರೆ ಸಣ್ಣ ಯಾನ್ ಪಂಡ ನೆಲ್ಪೇರ್ಬೇಕ ಮಾಟ ಪಂಡ ಅಂಚತ್ತ ಕಣ್ಕಟ್ಟು ಕಣ್ಣು ಕಟ್ಟಿ ಕಣ್ಣು ಕಟ್ಟಿ ಅಂತರ್ಜಾಲ ಒರಿಯ ಲಗಾಡಿದೆ ಲಗಾಡಿದೆ ಪುರ. ಮನೋರಂಜನೆ ಕೊರ್ಪು ಮನೋರಂಜನೆ ಲಗಡಿ ದೆಪ್ಪುಜೇರಿ ಹೆಚ್ಚಿನ ಕಲೆ ಆರೇ ಲಗಡಿ ಅಪ್ಪಣತ್ತಾನೆ ಲಗಡಿ ದೆಪ್ಪುಜೇರಿ ಮತ್ತಿನ ಬಾರಿ ಮೇರಿ ಸರಿ ಒಂದು ಎನ್ನ ಒಟ್ಟಿಗೆ ಎನ್ನ ತಂಡದ ಕಲಾವಿದೆ ಅಂದ ಹುಷಾರಿಲ್ಲೇನ ಇರು ಎನ್ನ ತಂಡನ್ ತೂಲಿ ಎಂಚೆಂಚಿನ ಕಲಾವಿದರು ಎಂಚೆಂಚಿನ ಪ್ರತಿಭೆಯುಳ್ಳ ತೂಲಿ ಮತ್ತೆ ಎಡ್ಡೆ ಜಾಗಕ್ಕೆ ಬರ್ತಾರೆ ಒಂದೊಂದು ಬಂಡೇರು ತೋಜೋಡು ಆರು ಬಟ್ರ ಬಂಡೇರು ಹನ್ನೆರಡು ಇಲ್ಲಡೆ ಬಾ ಯಾನು ಮಲ್ಲ ಕಲಾ ಅಭಿಮಾನಿ ಅಂದಿಗೆ ಈರೆಗ ಬಾರಿ ದುಮ್ಮುಡು ದಿಂಚಿ ಕಲೆ ಬಂಡ. ಅರ್ಲು ಜೋರ್ಗೆ ತೀರಿ ಅವ್ಳು ನಾಯಿ ಬಿಡ್ಲೆ ಮಾರ್ಲಿ ಅಂಚತ್ತ ಕಲೆತ್ತ ಬಗ್ಗೆ ಪುರ ಒಂಚೂರು ಮರಳು ಕಲೆತ ಮಿತ್ತು ಭಗತಿಯಿಂದ ಬಣ್ಣು ಭಗತಿ. ಅಭಿಮಾನ ಅಂದು ಬಣ್ಣು ಅವೇ ಆಟ. ಮೋಕೆ ಅಂದು ಬಣ್ಣು ಆಟದ ಮರಳು ಅವು ದಾದೋತ್ರೆ ದಡಿಕಲೆ ಬೇರ್ಲೆ ಕೊಂದಗಳ ಆಲ್ಮಲ್ಪುಡಿ ತುಳಿ ಈತ ಆಟನ ಎಡ್ಡೆ ತೂಪುಡಗಳು ಬಾರಿ ಆಟದ ಅಭಿಮಾನಿ ಲೆಪ್ಪಿಜ ಅವು ಕೆಲವರು ಅಕಲ್ಲ ಪಣಿಯರುಂಟು ಎಕ್ಕ ಆಟದ ಮರಳು ಬಾರಿ ಮರಳು ಹತ್ತವು ಅವು ಆಟದ ಮಿತ್ತದ ಮೋಕೆ ಮೋಕೆ ಅಭಿಮಾನ ನಿಖಿಲಿ ಇತ್ತು ನಟಿ ನೀ ಕಲೆ ಒರಿದಿದೆ ಅಲ್ಲ ಏನಂತ ಪುಗಾರ್ ಅದಕ್ಕೆ ಅವು ಬಂಡ ಇದೇನ್ ತೂಣಗ ಇರು ಒಂದು ನಮ್ಮ ಒಂಜಿ ಒಂದು ಒಟ್ಟಿಗೆ ಅದು ಒಂಜಿ ಮೇಳ ಅನ್ಸ್ಕೊಂಡು ಅಂದ್ರೆ ಅಜ್ಜಿ ಬಾಕಿ ಅಣ್ಣ ಅವಜಿ ಬಾಕಿ ಮಲ್ಪುಗ ಎಲ್ಲ ಬಲ್ಪುಗು ಅವು ಇದಿತ್ತ ಆಟ ಹೊರಾಡೆ ಇರು ಮೇಳೋಗುವ ಓ ಪುಣ್ಯಾತ್ಮ ಅತ್ತ ದನಿಕಲೆ ಎಂಕಲ್ ಒಂಜಿ ಗೊಬ್ಬು ಮಲ್ಪರ ಅವಕಾಶ ಕೊರು ಅವೇನೇ ಪಣ್ ಪುಣ್ಯ ಆಯ್ ಪಂಡ ಖಾಲಿ ಬಾಯಿಡಿಯಾನು ಕಲಾವಿದೆ ಇಂಕ ಕಲೆ ಗೊತ್ತುಂಡು ಪನ್ನೊಂಡೆ ಯಾವ್ಜಿ ಎಂಕಲ್ ಇನ್ನ ಪ್ರದರ್ಶನ ತೂಬೋಡಿ ಅಂದ ಬಂಜಿದ ಬಡ ಪತಕ ಮಲ್ಪುಣೆ ಹಾ ಎಂಕಲ್ ಬಂಜಿದೆಕ್ ಬೋಡದು ಕೊರ್ಕ. ಎಂಕಲ್ ಒಂಜಿ ಪ್ರತಿಭೆಯನ್ನು ತೂದು ಈರು ಗುರ್ತಿಸಾದು ಈರ ಐಕೊಂಜಿ ಎಂಕ್ಲೆಗ್ ದಾಲ ಈತಂದ ಪಂಡದ ಒಂಜಿ ಪಡಿ ಕೊರೋಡು ಎನ್ನ ಮನಸ್ಸಿಗೆ ಸಮಾಧಾನ ಅಂದ್ರೆ ಖಂಡಿತ ಕೊರ್ಪೆ ಈಗೊಬ್ಬಡು ಈರೆಗ ಸಮಾಧಾನ ಆಪುಂಡೆ ತುಕ ಎಂಚಿನ ಒಂದು ಎಂಚಿನ ಒಂದು ಎಂಕಲ್ ತೆಲಿಕೆದ ತಂಡ ಬಂಡದು ಬಾರಿ ಪುದರ್ ಬಡಿತೀನಿ ಅಂದ ಅಥವಾ ಸುರು ಮಲ್ಪು ಯಾನೋರು ತೂಪೆ ಇಂಬೆ ತುವರ ಇಂಚೊಲ್ಲೆತ್ ಹಾ ಮಿ ಭಯಂಕರ ತಂಬಿ ತಾನೆ ಮಿ ಬಾಜಿದೆ ತುವಡ್ನೆ ಎತ್ವಾಡ್ನೆ ಬಂಡ ಅಂಚತ್ತು ಆಯ್ತ ಇತ್ತ ಲೆಕ್ಕನೆ ಮಾಯಾಪಿ ಏರಿ ಆಯ್ ಅಯ್ಯ ನಾನು ಒಂಜಿ ವರ್ಷ ಪೂರ ಮಾಯ ಆಪೇನ ಅಂದೆ ಅಂಚೆ ನುಳ್ಳಿ ಮಾಯ ಆಯ್ನೆ ಆಪಣ ಅತ್ತಿ ಬೊಕ ಯಾನ್ ಮಾಯ ಮಲ್ಪುನು ಹೇರು ಆಯ್ನು ಈ ಯಾನು ಎಲ್ಲ ಕಣ್ಣೆದುರುಡೆ ಕಣ್ಣೆದುರಡೆ ಮಾಯ ತೂವೋಡು ಮಕ್ಕಳು ಏತ್ತು ಸತ್ಯವನ್ ಪೇರು ಏತ್ತು ಸುಂಡು ಅಲ್ಪ ನಾ ಒಂಜಿ ವೇಳೆ ಡೋಂಗಿನ ಮೀನಿ ಗೊತ್ತಾಂಡ ಮೂಲತ್ತು ಎನ್ನ ಉರುಡೆ ತಿರ್ಕರ ಬಿಡೆ ಡೋಂಗಿ ಮಲ್ಪರ ಸಾಧ್ಯನೇ ಇಜ್ಜಿ ದಾನ ಇನಿ ಸುರುವ ಏನ್ ಏತ್ತು ಸರ್ತಿ ಆಯ್ನ ಮಾಯ ಮಲ್ತೆ ಗೊತ್ತುಂಡ ಅಂದ ಬೊಕ್ಕ ಅಂದೆ ಆಯ್ ಆಯ್ ಸುಮಾರು ಸಮಯ ಅಂಡ ಆಯ್ ಒಂಜಿ 4 ವರ್ಷ ಇಜ್ಜಂಡ ಒಂಚು ಹೊತ್ತೆ ಮಾಯಾದಿತ್ತೆ ಮಹಾರಾಷ್ಟ್ರ ಅಡಿತ್ತೆ ಮಾಯಾದು ಮಹಾರಾಷ್ಟ್ರ ಹೋಗ್ತೀನಿ ಆಯ್ ಮೂಲ ಒಂಚೂರು ಸಾಲ ಇತ್ತಂಡು ಅಂಚ ಮಾಯ ಅದು ಮಹಾರಾಷ್ಟ್ರ ಹೋಯ್ ಸಾಲದ ಕಲ ಪೋಡಿಗೇಡ ಪೋಟಿಗೆಡ ಇಂಜನ್ ಅಂತ ಗೊತ್ತಿದ್ದೆ ಆಯ್ನ ಮಾಯ ಮಲ್ತರ ಅಂತು ಅಂದೆ ಮಗ ಬಿರ ಓದ್ತೀನಿ ಅಪ್ಪ ಪಿರ ಆಟೆಗೆ ಹಾಕಲು ನಾಡೊಂದು ಬರ್ತೇನೆ ಗೊತ್ತಾ ನೋಡಿದ್ ಪಿರ ಅಲ್ಪ ಸಾಲ ಮಲ್ತದೆ ಮಾಯ ಆಯ್ತು ಅತ್ತೆ ಮಾಯ ಇಡೇ ಇವತ್ತು ಇತ್ತೆ ಈ ಮಾಯ ಮಲ್ಪೋದೆ ಎಣ್ಣೆ ದುಡ್ಡು ತುಕೋರ ತೋಜಾವು ಮಾಯ ಮಲ್ಪಣ ಇತ್ತೆ ಅಂಚ ಒರೋಲ ಮಾಯಾಪುಜಿ ದುಂಬುದ ಲೆಕ್ಕ ಇತ್ತ ಮಾಯಾಪುಜಿ ಮಗ ಇತ್ತೆ ಯಾನ ಎಡ ಬರದೆ ತೊಂದೆ ಮಾಯನ ಮಗ ದಿನಕ್ಕೆ 5,000 ಲೆಕ್ಕ ಕೊರ್ಪೆ ಕರಿಪುವೆ ಅವು ಎಂಚಿನೇ ಅಂತ ಇಂಕ ಮಕ್ಕಳ ಗೊಬ್ಬೆ ಅರ್ಥ ಆಗ್ಬಿಟ್ಟೆ ಬರದೆ ತೊಂದ ಇವ ಕಾಯ ಮಾಯಾಪುಜಿ ಮಾಯಾಪಿಜನ ಈ ಹೊಡಿತೆ ರಡ್ಡಡ್ಡಿಕ್ಕಲ್ಲ ಬರ್ಪೆ ಅಂದ ತೊಂದೆ ಅಂದಿತ್ತೆ ಮಾಯಾಪಿನ ವಿಷಯ ಏನ್ ಗೊತ್ತಾವಡತ ವಿಷಯ ಗೊತ್ತಾರೆ ಈರ್ ತೂಡತ್ತ ಇನ್ನು ಯಾನ್ ತೂಪೆ ತಗೋತ ಇವ ಅಣ್ಣ ಎಂಕಲ್ ಒಂಜಿ ಗೊಬ್ಬುದ ಕ್ರಮ ಉಂಟು ಎಂಚವು ನಿಕಲು ಕೈಗಟ್ಟಿಯ ರಬಲ್ ಕೈ ಕಟ್ಟು ಅವು ಕೆಲ ಕೊಟ್ಟು ಉಪ್ಪುನು ಮತ್ತೆ ಅವು ಈ ಬಂದ. ಡೊಂಬೆರೆಟ್ಟ ಸ್ವಲ್ಪ ಮತ ಅನ್ನೊಂದು. ಈ ಬಲ್ಲದ ಮಿತ್ತು ಪೂರ ಪೋಣಗ ಉಪ್ಪಿನ ಹಾಕಲು ಮತ್ತೆ ಕೈ ಕಟ್ಟರೆ ಬಲ್ಲಿ ಕೈ ಕಟ್ಟರೆ. ಹೌದು ಅದನ್ನ ಹಾಕಲೆ ಒಂಜಿ ಅಡಚಣೆ ಹಾಪುಣಿ ಅಟಚನೆ ಬಂದ ಅವು ಎಂಜಿನ ಗೊತ್ತಾನೆ ಎಂಕಲ್ ನಾ ಒಂಜಿ ಉಲಾಯಿ ಸಿದ್ದಿಕ್ ಪುಣು ಸಿದ್ದಿಕ್ ಸಿದ್ದಿಕತ್ ಮೊಹಮ್ಮದ್ ಉಲಾಯಿ ಒಂಜಿ ಎಂಕಲು ಒಂದು ಮಲ್ತಿಪ್ಪು ಸಿದ್ದಿ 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 ಅವು ಐಕ ಉಪದ್ರ ಇತ್ತೆ ಏರ್ ಯಾನ್ ಕೈ ಕಟ್ಟ ಈರ್ ಕೈ ಕಟ್ಟರೆ ಅಲ್ಲಿ ನಿಮ್ಮೇನ್ ಸರಿ ತುಲೆ ಅದು ಬಲ್ಲಿಡತ್ತೆ ಅದು ಸರ್ಗೆಡ್ಲ ಹೋಯ್ತೆ ಅಣ್ಣ ಅಂದ ಒಂದು ಸರ್ಗೆ ತುಂಡ ಇವ ಕುಂತಾಯಿ ಓಡೆ ಮುಟ್ಟ ಅಂತ ಸರಿಗೇಡು ಸಾಧಾರಣ ಮುಲ್ಪ ಪಿದಾಟಿ ಅದ ಕುದ್ರೋಳಿ ಮುಟ್ಟ ಬಂತಿ ಅಂದ ಸರಿಗೇಡು ಸರಿಗೇಡಿ ತುಂಡಾಯಿನ ಅಲ್ಪ ತುಂಡಾಯಿನ ಅಲ್ಪ ಅವಲ್ಪ ದುಂಬೆ ಬೇತದಾಯ್ತನ ಬಲ್ಪು ದಿದಿತ್ತೇನೆ ಅವಂಚೂರು ಒಯ್ತಿರ್ಲಕ್ಕ ಅದು ತೂಪೆ ತೂಪೆ ಗೊಬ್ಬು ತೂಪೆ ಗೊಬ್ಬುದುಲೆ ಭಯಂಕರ ಮಾಯಾಡಿ
ದನಿಕಲಿಗೆ ಬಾರಿ ಖುಷಿ ಅವನೊಂದು ನಮ್ಮಂಜಿ ಗೊಬ್ಬು ದೋಚಿಪವಡು ಅಂತೇಳಿ ಮಾತಾಡ್ನಲ್ಲ ನಿನ್ನ ಕುಟುಂಬದ ದೈವ ದೇವರಿನ ಇನ್ನೊಂದು ಮಾತ ನಮ್ಮ ಅಭಿಮಾನಿ ನಕಲು ಪೂರ ಉಂತುದೇರಿ ಅಕ್ಲಿಗೆ ಪೂರ ಒಂಜಿ ನಮಸ್ಕಾರ ಮಲ್ತದೆ ದನಿಕಲೆ ಅವಾಗ ನಮ್ಮ ಮಾಯ ಮಲ್ಪುಂಡು ಮೂಜಿ ಮೂಜಿ ಬಾತಿರೋಗಳ 30 ಮೂಜೆಕ್ಕಲ 330 ಮೂಜೆಕ್ಕಲ 3,330 ಮೂಜೆಕ್ಕಲ 3,03,330 ಮೂಜೆಕ್ಕಲ ಏತುಂಟ ಲೆಕ್ಕೊಂಡು ಮಾರ ನಿಪ್ಪುಣು ಮೂಜಿ ಮೂಜಿ ಎತ್ತ ಏರ್ಸೊಂದು ಮೊಂಡಾನು ಇರು ಒಂಜಿ ಕಲಿಗೆ ಕಣ್ಣು ಮುಚ್ಚೋಡು ಏರು ಇರು ಈತ ಬೇಗ ಅಂಚತ್ತು ಒಂಜಿ ಗಲಿಗೆ ಕಣ್ಣು ಮುಚ್ಚು ಒಂಜಿ ಗಲಿಗೆ ಕಣ್ಣು ಮುಚ್ಚು ಕಣ್ಣು ಮುಚ್ಚು ಕಣ್ಣು ಆಯನ್ ಮಾಯ ಮಲ್ಪ ಅನ್ನ ಕಣ್ಣು ಮುಚ್ಚಿಯ ಕಣ್ಣು ಮುಚ್ಚಾರ ಕಣ್ಣು ಮುಚ್ಚಿದೆ ಕಣ್ಣು ಮುಚ್ಚಾರತ್ತ ಮುಚ್ಚ ಮಾಯನ ಇತ್ತ ಇರೆಗೆ ತೋಜುವೇನ ಆಯ ತೋಜುವೇನ ಆಯನ್ ನತ್ತೆ ಕೇರಳ ತೋಜ್ಜೆ ಏರ್ಲ ತೋಜ್ಜೇರಂದಕ್ಕೆ ಎನ್ನತ್ತೆ ಆನಿರಡು ಆಯ ತೋಜುವೇನ ಅಂದಿಗೆನ್ನ ಆಯ ತೋಜ್ಜೆ ಬಾಕಿ ದಕ್ಕಲ ವಿಷಯ ಬರ್ಚಿ ಆಯ ತೋಜ್ಜತ್ತ ಆಯ ತೋಜ್ಜೆ ನಿಕಂತ ಮೂಜಿ ಮೂಜಿ ಬಾತಾರಗಳ ತೋಜ್ಜತ್ತ ತೋಜ್ಜೆ ಕಣ್ಣು ಮುಲಾಲಿ ಇತ್ತ ತೋಜುವೇನ ತೋಜುವೆ ತೋಜುವತ್ತ ಕಣ್ಣು ಮುಚ್ಚಿಲಿ ಇತ್ತ ತೋಜುವೇನ ತೋಜ್ಜೆ ಕಣ್ಣು ಮುಲಾಲಿ ಇತ್ತ ತೋಜುವೇನ ఆయన అమ్మేలా తోజువే మండే సమాజం ಅಮ್ಮೆ ತೋಜೇರಿ కన్ను ముచ్చిండా ఏరాళ్ళు తోజువేరా మరే ఇంది దనికలే గొబ్బు పండ ఎంచిన గొబ్బు పండ ఆతే ఐటదాల మేన మాయ మల్పడం అంటే ఎంచిన ఆయన నన్ను బర్రం లెక్కని మల్తున్నా రడ్రడ్డకి ఒత్తుంది అక్కడ ఏనని బెరివత్తు వేరు ఈ నమ్మనేది గొప్ప అప్పుడు ఖాళీ నికలే కొంచెం సమాధానం ఓల అందు ಮೂಲ ಮಾಯ ಆಯ್ನೆ ಓಲ ಲಕ್ಕ ಪೆಂದೆನ್ನು ತಿರಿ ಆ ಕೆಲವರು ಬರ ಮಲ್ಪು ಅಷ್ಟೇ ದುಂಬು ಬರೊಂದಿತ್ತಿ ದುಂಬು ಲಕ್ಕೊಂದು ಬರೊಂತಿ ಬೇತ ಕೋಟಿರ್ದು ಬರ ಅವಸಯಾಡ್ ಬೇತೆ ಹೋಗೊಬ್ಬುಂಡು ಬೇತ ಮಾತಾಡುವ ಗೊಂಬೆಂಡು ಓಂಡು ಪಾತೆರ್ನ ಗೊಂಬೆ ನಿಗಂಡ ಇರಿ ನರಮ್ಮನಿ ಪಾತೆರ್ದನ ತೂತಾರು ಅಂದ್ ಉಚ್ಚು ಪಾತೆರ್ನ ಕೇಂದಿಪ್ಪುವರು ಗೊಂಬೆ ಪಾತೆರ್ನ ತೂತಾರ ಗೊಂಬೆ ಅಂದ ಯಾನ್ ಪಾತೆರ್ ಅಂದ ಏನಡ ಗೊಂಬೆ ಉಂಡು ಪಾತೆರ್ನ ಗೊಂಬೆ ಓಂಡು ಕಣ ಮಾತನಾಡುವ ಗೊಂಬೆ ತುಕ ತೂತಾರ ಅವೊಂದು ಜಾತ ಬರಿಗಂಟ್ಯಾ ಈ ಗೊಬ್ಬುಗೊಲ್ದೆ ದೇವರಿಂಚ ಸೃಷ್ಟಿ ಮಲ್ದೆನ ಈ ಭೂಮಿ ನೊಲ್ಜಿ ರಂಗ ಮಲ್ತ್ ಬಣ್ಣ ಪೂಜಿನ ಈ ಗೊಬ್ಬುಗೊಲ್ದೆ ದೇವರಿಂಚ ಸೃಷ್ಟಿ ಮಲ್ದೆನ ಈ ಭೂಮಿ ನೊಲ್ಜಿ ರಂಗ ಮಲ್ತ್ ಬಣ್ಣ ಪೂಜಿನ ಆನೆ ಸರಿನೆ ಬೊಳ್ಪು ಕೊರಿಯೆ ನಮ್ಮ ಭಾಗ್ಯನೇ ಆ ಬೀಚು ಗಾಳಿ ತಂಪು ಕೊರುದು ನಮ್ಮ ಯೋಗನೇ ನಮ್ಮ ಪೂರಾ ಒಲ್ಜೆ ಅಪ್ಪೆ ಬಾಲೆಲುದೆ ಮೂಲು ಕುಲಕಜ್ಜನು ಒರಿಪಾವುಡು ದಿನ ಕಾಪುಡುಯ ಈ ಗೊಪ್ಪುಗೊಲ್ದೆ ದೇವಿರಿಂಚ ಸೃಷ್ಟಿ ಮಲ್ದಿನ ಈ ಭೂಮಿ ನೊಲ್ಜಿ ರಂಗ ಮಲ್ದ ಬಣ್ಣ ಪೂಜಿನ ಈ ಗೊಪ್ಪುಗೊಲ್ದೆ ದೇವಿರಿಂಚ ಸೃಷ್ಟಿ ಮಲ್ದಿನ ಈ ಭೂಮಿ ನೊಲ್ಜಿ ರಂಗ ಮಲ್ದ ಬಣ್ಣ ಪೂಜಿನ ಈ ಭೂಮಿ ನೊಲ್ಜಿ ರಂಗ ಮಲ್ದ ಬಣ್ಣ ಪೂಜಿನ ನಮಸ್ಕಾರ ಒಂದು ಏನು ನಿನ್ನ ಗೊಂಬೆ ಪಾತೆರ್ನ ಗೊಂಬೆ ಬೇರೆ ಕೈ ಬಾಡ್ಲು ಕೈ ಬಾರ್ದು ಲೆಕ್ಕ ಬತ್ತೊಂಡು ಅಂದು ಭಾರಿ ಪೂರ್ಣದ ಗೊಂಬೆ ಮಾರೆ ಬಮ್ಮಂಡುತ್ತದೆ ಈ ಕಲೆ ಮಾತೇನೆಲ್ಲ ಒಳ್ಳೆ ಉಜ್ಜತಿ ಯಾನ ಕೆಲವು ನಮ್ಮನದ ಕಲೆಕ್ಲೇನು ಮಾತ ತೂತೆ ಒಂದು ಸುರು ತೂಪಿನಿ ಇದು ಹೊಸ ಗೊಂಬೆ ಭಾರಿ ಪೂರ್ಣ ಉಂಡಿಯಾ ಅತ್ತ ಒಲ್ಪೋರ್ದು ಕಾಣದಿ ನೀನು ಒಂದು ಕೊಡಬದವಡು ತಿಕ್ಕಿನಿ ಅಂದ ಮಾತ ಎಡ್ಡೆ ಪಾತಿರ್ನು ಎಂಚಿನ ಪಾತೆರ್ನ ಏರ್ಲ ನೆನ್ನ ತುಯಿನಕುಲು ಈ ಮಾತೆರ್ಲ ಪನ್ಪುಣೆ ಜನ ಗೊತ್ತುಂಡಿ ಒಂದು ಗೊಂಬೆ ಹತ್ತುಂದು ಅಂದ ಒಂದು ನರಮ್ಮನಿ ಅಂದ ಆ ನಮನೆ ಆತುಲ ಪಾತಿರ್ನು ಪಕ್ಕ ಪ್ರಶಸ್ತಿ ಏತಾಂಡು ಏರೆಗೆ ಮುರಣಿ ಒಂಜಿ ತಿಕ್ಕಂಡು ಇವು ಪ್ರಶಸ್ತಿ ರಾಜ್ಯೋತ್ಸವದ ಗೊಂಬೆ ತಿಕ್ಕಿನ ನಿಕ್ಕ ತಿಕ್ಕಿ ಇಜ್ಜು ಗೊಂಬೆ ನಿಕ್ಕ ತಿಕ್ಕಿದ ಏ ನಾನು ಬರ್ಪುಣ್ಯ ಬರ್ಚುವಂಡೆ ಅಂಚ ಪಾತಿರ್ನತ ಪಾತೆರ್ನು ಯಾನ್ ಪಾತೆರ್ ಪಾವಡು ಬೊಕ್ಕ ಗೊಂಬೆ ಪಾತೆರ್ನತ್ತು ಯಾನ ಸೂತ್ರಧಾರೆ ಬೊಕ್ಕ ಏತ ಬಂಗೊಂಡು ಗೊತ್ತುಂಡೆ ಈರು ಪಣ್ಣ ನಂಬರ್ ದರಿಕಲೆ ಈರು ವೈನ್ ಕೇಳಲೆ ಉತ್ತರ ಕೊಡ್ಬಿಡತ್ತ ವೈನ್ ಕೇಂಡ ಉತ್ತರ ಕೊರ್ಪುಜಿ ಏನು ಈರು ವೈನ್ಲ ಕೇಳಲೆ ವೈನ್ಲ ಕೇಳಿ ಉತ್ತರ ಉತ್ತರ ಕೊರ್ಪು ಸಾಲೊಂಜಿ ಮಾತ್ರ ಕೇಳೊಚ್ಚಿ ఒక వంగి ఎన్నడ సుల్లు మాతేర వెళ్ళి నికులు ಯಾನ ಅಮ್ಮಗ ಬುಟ್ನಾಯ ಅಂದ ఏరే ಗೊತ್ತು ಛೇ ಸಂಶಯ ಪಾತೆರಗ ಪನ್ಪುನಿ ಅಂಚ ಯಾನ ಅಮ್ಮಗ ಬುಟ್ನಾಯ ಅಂದ ನುಪ್ಪು ತಿನ್ಪುಣ ಅಂದ ಸುಳ್ಳು ಪನ್ವೇಣ ನೀರ್ ಕೇಣಿ ಅವಳ ಈರ್ನೆದ್ರು ಕೂಳು ಇತ್ತೆ ಸುಳ್ಳು ತೂಕ ಚಕ್ ಒಂಜಿ ಪರೀಕ್ಷೆ ಕೇಳತ ತುಕ ಈರ್ ಪ್ರಶ್ನೆ ಕೇಳೆ ಒಂಜಿ ಬಾರಿ ಒಂಜಿ ಕೊಂಡ ಟಾಪ್
ತೂಲೆಗೆ ಈ ತೆಂಗಿನ ಕೇಂದ್ರ ಪಂಪು ಇಂಚಿನ ಗೆಲ್ಲ ನಿಘಂಟ ನಿಘಂಟ್ ಇದು ಕೇಳಲೆ ಪ್ರಶ್ನೆ ಕೇಳಲೆ ಉತ್ತರ ಬತ್ತ ಒಂದು ಗೊಂಬೆ ಎಂಕು ಜೋಕ್ಲಿ ಎತ್ತು ಎರಡಕ್ಕೆ ಜನ ಅತಿ ಬೊಕ ಈರೆಗ ಮಂಡ ಸಮುಂಡ ಮಾರಿದೆ ಈರೆಗ ಜೋಕಲಿ ಎತ್ತಂದು ಗೊಂಬೆಡಕ್ಕೆ ಅಂದ್ರೆ ಗೊಂಬೆ ಈರ್ನ ಇಲ್ಲಲಿತ್ತನ ಅವು ಆಯ್ಜ ಅವು ಒಂಜಿ ಪ್ರಶ್ನೆನ ಮಾರಿದೆ ಈಗ ಏತ ಜೋಕುಲು ಈರೆಗ ಏತ ಬೊಡೆದ್ಯಾರ್ಲು ಈರ್ ದುಂಬು ಏತ ಮಾತ ಒಂದು ದಾದಾ ಅಂಡ ವ್ಯವಹಾರ ಪುರ ಎಂಜಿನ ಮಾತ ಮಲ್ದಾರು ಎಂತ ಸಂಬಂಧ ಪಡೆಯನ ಕೇಳಿದ್ರೆ ಐಕೆಂಚ ಗೊತ್ತುಂಡು ಸುರುಕು ಯಾನ್ ಪಾತೆರ್ಪ ಈರೆ ಗೊತ್ತಿದ್ದೆ ನಾನು ತೊಳ ಮಾತೆರೆಗಳ ಬತ್ತದ ಸೇರ್ದೇರಿ ಮಕ್ಳೇ ಮಾತೆರೆಗಳ ನಮಸ್ಕಾರ ಕರು ನಮಸ್ಕಾರ ಒಂಜಿ ಕೈ ತತ್ತೆ ಒಂಜಿ ಕೈ ಟೈಮ್ ನಮಸ್ಕಾರ ಕೊರು ನಾಕ್ಲೆ ಮರ್ಯಾದೆ ಕೊರ್ಲ ಕಾಪಜಿ ರಡ್ಡು ಕೈ ತರ್ತ ನಮಸ್ಕಾರ ಕೊರು ನಮಸ್ಕಾರ ಏ ಅವ್ ಎಡತ ಕೈ ಆಂಡ್ ರಡ್ಡು ಕೈ ಇಟ್ಟು ಎದುರ್ದಿರ್ತದೆ ನಮಸ್ಕಾರ ಮಲ್ಪು ನಮಸ್ಕಾರ ಸಮ ಇತ್ತೆ ಯಾರು ಕೇಳಿ ನಾ ಮೂಳುಂದೊಂದು ಎತ್ತ ಇಮೇನ ಪುದರಂಚಿನ ಫನ್ಗೆ ಪಂದು ಕೊರ್ತು ಜನ ಕೊಡ್ದಿಯಾರ ಎನ್ನಟ ವೆಚ್ಚ ಉಂಟು ಕೋಡೆ ನಿರ್ತೆ ಅಂಚಲುಂಡ ఆయన తుండు ఆపుజి సయ్యాడు ఇమేన పుదరించిన ದಣಿ అవు సమ బండ తని వెళ్ళ యాన్ తని అంత అవు సయ్యాడు నిన్న పుదరించిన బొగ్గురాజ్ అవు ఇంచిన బొగ్గురాజ్ బొగ్గురాజ్ అవు ఇంచిన బొగ్గురాజు బొగ్గురాజ్ బండ వంచని ముత్తురాజిన మెగ్గి బొగ్గురాజ్ అత ಅವ ಆನೆ ಗೊಂಬೆತ್ತ ఆను గొంబె అయినకు బొగ్గురాజు కొంచెం పొన్ను గొంబె అతిన దాదదిత్వ ಭಾಗ್ಯ ಐಕು ಭಾಗ್ಯ ಸಮಯ ಇರ್ಬೇ ತೆಂಜಿನ ಆಲೋಚನೆ ಅಲ್ತಾರೆ ಆತ ಮಂಡ್ಯದ ಗೊಂಬವು ಯಾನಂದೆ ಮೂಲು ಕೈ ಪಾಡ್ದನೆ ನೈನು ಪಾತೆರ್ಬೋನು ಒಡೆ ಕೈ ಪಾಡೋ ಮರೆ ಅಲ್ಲ ಕಿಸ್ಕಿಲ ಅಪ್ಪನಿ ಐಕು ಕಿರ್ಕಿಲ್ ದಾಲ ಇಜ್ಜಿ ಐಕ ಜೀವನ ಇಜ್ಜಿ ಕಿರ್ಕಿಲ್ ಅಪ್ಪನಂಚ గొంబె అత ನನ್ನ ಕೇಳಲ್ಲ ಪನ್ಪುಣ ಇರ್ ಎಂಚಿನ ಇರ್ ಮಲಮಲ ಕೇಳಿ ಮಲಮಲ ಮಲಮಲ ಇದು ಪುರಾಣಕ್ಕೂ ಸಂಬಂಧಪಟ್ಟಿನ ಸಮಾಜಕ್ಕೂ ಸಂಬಂಧಪಟ್ಟಿನ ವಿಜ್ಞಾನಕ್ಕೂ ಸಂಬಂಧಪಟ್ಟಿನ ಧಾರ್ಮಿಕಕ್ಕೂ ಸಂಬಂಧ ಗಣಿತಕ್ಕೂ ಸಂಬಂಧಪಟ್ಟಿನ ಎಂಚಿ ಸಾವಣಿಯ ಸಮಾಜಕ್ಕೂ ವಿಜ್ಞಾನಕ್ಕೂ ಗಣಿತಕ್ಕೂ ಕನ್ನಡಕ್ಕೂ ಅನ್ನೋದು ಎಂಜ ಜೋಕಲ್ನ ಗುರುಮಟ್ಟುಳ್ಳನೆ ಉಯ್ಕ ಅಂಚಿನ ಮತ್ತೆ ಕೇಳಿ ಅಂಚಿನ ಪುರಾಣದ ಪುರತ ಕೇಳ ಪನ್ಪತ ಅನ್ಪೆ ಮಾರೆ ಕೇಳಾರ ಚಲ್ ಮಾಡ್ತೀನಿ ನಾನು ಧನಿಕಲ್ ಕೇನಾಗ ಚಲ್ ಮಾಡ್ತಾರೆ ಅಲ್ಲಿ ಬಲ್ಲ ಕೇಳಿ ಕೇಳಿ ಸತ್ಯ ಹರಿಚಂದ್ರ ಬಂದು ಗೊತ್ತು ನನಕ್ಕೆ ಗೊತ್ತುಂಡು ಗೊತ್ತದು ಹರಿಚಂದ್ರಿ ఆయన పొడిదిన పుదరించిన ఆయన బుడెత్తిన బుదర్ ఇంత మరే ಉಮಾತಿ ಉಮಾವತಿ ವಲ್ತದ ಹೆಚ್ಚಿನ ಉಮಾ ಚಂದ್ರಮತ್ಯ ಚಂದ್ರಮತ್ಯ ಚಂದ್ರಮತಿ ಚಂದ್ರಮತ್ಯ ಚಂದ್ರಮತಿ ಸಾವು ಈ ರಡ್ಡಕ್ಕೆ ಅದಕ್ಕೆ ಸಂಬಂಧ ಅವು ಹಾಗೆ ಅವು ಗೊಂಬೆ ಗುಂಡತಿ ಅವು ಯಾನ್ ಇಂಚ ಕೈ ಬಾಡ್ನಾಗ ಅವು ಯಾವ ಒಂಜಿ ಅಕ್ಷರ ಬರ್ಪುಣವು ಇತ ಎನ್ನ ನಿಖಿಲ ಕಡೆ ಪಂಡರತ ಎನ್ನ ಮೋನೆ ತೂನ ತೋಜು ಐಕೆಂಚ ತೋಜುಂತು ನಾವು ಗೊಂಬೆ ಬೊಗ್ರಾಜ ಬೊಗ್ರಾಜ್ ಬೊಗ್ರಾಜ್ ಬೊಗ್ರಾಜ ಓ ಎನ್ನ ಮೋನೆ ತೂನಾಗ ನಿಕ್ಕೆಂಚ ತೋಜುಂಡು ಮೊನೆ ತನಕ ಸೈತಿನ ಪುನತ್ತ ಮೊನೆ ತಲಕ ತೋಜು ದನಿ ಮರ ದನಿ ನಂಚ ಬರ ಬನ್ನೋಲ್ಯಾ ಪುರ್ಲುನ್ ಮನ್ನಡ ಆರ್ ಏರು ಏರು ಆರ್ ಇಂದ್ರಿ ಇಂದ್ರಿ ಆರ್ ಚಂದ್ರಿ ಚಂದ್ರಿ ಹಾ ಆರ್ ದೇವೇಂದ್ರಿ ದೇಂದ್ರಿ ಆತ ಬರ್ಲದ ಮೋನೆ ಏ ಮೋನೆ ಏ ಮೊನೆ ಹೆಚ್ಚಿನ ಎಂಚಿ ಮೋನೆ ಆ ವಜೈದ ಮೋನೆ ಆರ್ಲಕಂತರ ಒಂಜಿ ಧಾರ್ಮಿಕತೆ ಇತ್ತನ ನರಮಣಿ ಆರ್ಲಕಂತರ ಒಂಜಿ ಧರ್ಮ ರತ್ನಾಕರಿ ಆರ್ಲಕಂತರ ಒಂಜಿ ಪೊರ್ಲುದ ಮೋನೆದ ಮನುಷ್ಯ ಈ ಪ್ರಪಂಚದಲ್ಲೇನ ಪುಗರ್ ಬಾರೆ ದಾರಿ ಬರ್ಲಿದ ಮೊನೆ ಹುಣ್ಣಮೆದ ಚಂದ್ರ ಲೆಕ್ಕೊಂಡು ಮೊನೆ ಬೊಕ ಬೊಕ ದಾರಿ ಬರ್ಲಿದ ಮೀಸೆ ಬೊಕ ಬೊಕ ಚೆಪ್ಪು ತಗುರ್ದ ಲೆಕ್ಕೊಂಡು ಮೀಸೆ ಅಂಡ ಆತಲ ಕಡಕ್ಕಂದು ಕಡಕ್ ಕಡಕ್ ಗಟ್ಟಿ ದಾರಿ ಬರ್ಲಿದ ಮುಂಕು ದಾರಿ ಬರ್ಲಿದ ಬಾಯಿ ಮತ್ತೆ ವಾಸನೆ ಹರ್ಕೊಂಡು ಬರ್ಕೊಂಡು ಪರಿಮಳ ವಾಸನೆ ಬರ್ಪುಂಡು ಸುವಾಸನೆ. ವಾಸನೆ ಬರ್ಪುಂಡು ಭಾರಿ ಖುಷಿಯಾನ್ ಬಾರಿ ಬರ್ಲಿ, ಬಾರಿ ಭಾರಿ ಖುಷಿಯಾನ್ ನಿನ್ನ ಗೊಂಬೆ ಅಂತೂದಕ್ಕೆ ಭಾರಿ ಖುಷಿಯಾನ್ ಅನ್ನಾನ್ ಬಾರಿ ಮಳೆ ಜನ ಅಂಚಿನ ನರಮನೆ ಹತ್ತು ಊರ್ದ ದಣಿಕುಲು ಊರಿಗೂ ಗುರಿಕಾರಿ ಆಕ್ಟಿವ್ ಹೊಂಡ ಸ್ಕೂಟಿ ಇಂಚಿನ ನಿನ್ನ ಗೊಂಬೆ ಆಕ್ಟಿವ್ ಹೊಂಡ ಸ್ಕೂಟಿ ಬಾರ್ಕೋಡ್ ನಾಯಕ ಆಯ್ತು ಅಖಿಲ ಅಂಡ ಕೋಟಿ ಬ್ರಹ್ಮಾಂಡ ನಾಯಕ ಮಾರ
ಐಲಿ ದಾದ ಮಲ್ತಿದಿ ಎಂಕ ಬಲಿ ಪರ್ಲ ತೀರುಜಿ ಮಾರೆ ಬೇರೆ ಮತ್ತೊಂದು ಮತ್ತೆ ಎಲ್ಲ ಬರಿ ಮಲ್ಲನಾರ ಮನಿ ಎಂಚಿನ ಎಂಕ ಭಾರಿ ಸಂತೋಷ ಇತ್ತೆ ಅನ್ನದಾತೆ ಹಾ ಮಕ್ಕ ಅನಾಥ ರಕ್ಷಕೆ ಆಪತ್ ಬಂದವೆ ಅನ್ನದಾನ ಪ್ರಭು ಈ ಎಂಚಿನ ಮಾಲೆ ಮಾಡ್ತಾನೆ ಅನ್ನದಾನ ಪ್ರಭು ಪ್ರಭಣವೇ ಪಂಡ ಅನ್ನದಾನ ಮಲ್ಪುಣ ದೇವರಿ ಅಂಚ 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 ಕಲಿಯುಗದ ಕುಬೇರಿ ಹಾ, ಹಾ, ಅಂಚ, ಅಂಚ. ಕರ್ದಿ ಹಾ, ಅಂಚ, ಅಂಚ. ಧರ್ಮರಾಯೆ ಹಾ, ಹಾ. ಅದೇನು ಏನ್ ಕೊರ್ಪನ ಏನ್ ಕೊರ್ಪನ ಜಾಂಬಾರ್ಪುಜಿ ಗೊಂಬೆ ಅಲ್ಲ ಕೇಳ್ಬೇರು ಮಾಮು ಜಾಂಬಾಪುಜಿ ಮಾಮನೊಟ್ಟು ಏನ್ ಮಾಮು ಪಂಡ ದನಿಕ್ಕುಲ್ ಕೇಳುವೆ ದನಿಕಲ್ ಕೇಳ್ಬೇರು ಬೋಪಣ ಬಾಪುಜಿ ದಾನೆ ಬೋಪುಜಾ ಅರೆ ಪ್ರಾಯಾಂಡ್ ಅಲ್ಲೇ ಪಂಡ ಪನ್ನೆಟ್ಟು ಅರ್ಥ ಉಂಡು ಇರೆಗೆ ಪ್ರಾಯಾಳು ಗೊಂಬೆಗೆ ದಾಲ ಈರ್ನಾತ್ ಪ್ರಾಯ ತಿಜತ ಹಾ, ಹಾ. ಆನೊಟ್ಟಿಗೆ ಬಲಿಪರ ಪಾರ ಬರ ಪಣ್ಣ ಇತ್ತ ಮಂಡೇಡು ನರಮಣಿ ಲೆಕ್ಕನೇ ಅಲ್ಲ ಅಂದ ಅದು ಮೂರು ಬೋರ್ತಿ ಅದು ಕೊರ್ಪೆ ಬಂದು ಅವು ಯಾರು ಪಾತಾರ ಪಾವಡತ್ತ ಇದಿಲ್ಲ ಇಕ್ಕದಾಳಜ್ಜಿ ಈರೆಗ ಇದ್ದೆತ್ತುತ್ತನೆ ದಾಲ ಪೆರೆಜ್ಜನೆ ಪ್ರೇಜನೆ. ಬೇತೆ ಬೇತೆ ಊರುಗು ಒಂಜಿ ಸಂಪಾದನೆ ಈರ್ ದೆತ್ತಂದು ದಾದ ಅಲ್ಪೋರು ಅವಳ ಎಂಕ್ಲ ಪಾತಾರ ನಂಡೆ ನಿಂಚ ಕುಳ್ಳೋಡು ಒಟ್ಟಿಗೆ ಅವಳ ಯಾನು ಪಿರ ಅವ್ರದ್ದು ಕೈ ಮಾಡೋಡು ಒಂದು ಎಂಕ್ಲ ಮುಳಿ ಎತ್ತೋಡವು ಇತ್ತ ಒಂದು ವಿಷಯ ಹೇಳ್ತ ಮರೆ ಇನ್ನ ಗೊಂಬೆ ಅನ್ತುದು ಎಂಕ ಭಾರಿ ಖುಷಿ ಅಂಡ್ ನನ್ನ ಭಾರಿ ಪುಗಾರ್ ಅಂಡ ಒಂದು ಬಾರಿ ಉಲ್ಲಾಸ ಪಡೆಯಿ ಬೀಸರೆ ಪೂರ ಬೇಸರು ಕಳೆಯೇ ಸಚ್ಚೋನೆ ಉಲ್ಲಾಸ ಪಡೆಯಿ ಬೀಸರೆ ಸಾರ ಪಣವುನು ಕೊರುವೆ ಬೂತುಲೆ ಊರುಡಿನಿಗೆ ಸಾರ ಪಣವುನು ಕೊರುವೆ ಬೂತುಲೆ ಊರುಡಿನಿಗೆ ಬಾರಿ ಉಲ್ಲಾಸ ಪಡೆಗೆ ಭಾರಿ ಸಂತೋಷ ಮಾರ ಹೆಂಕ ಅಂದು ವಾ ನಮ್ಮನೆದ ಮಾತ ಪುಗರಾಟಿಗೆ ಇತ್ತ ಆ ಗೊಂಬೆ ಪಂಡಿ ಲೆಕ್ಕನೆ ನಾನು ಉಳ್ಳೆ ಆತ ಅಂದ್ ಸತ್ಯ ಈರು ಉಂಡತಿ ಹಾ. ಈರು ಐದು ಹೆಚ್ಚಾನೆ ಉಳ್ಳಾರ ಆತ ಅಣ್ಣ ಒಂತೆ ಬೋಡ್ತಾನಾಗೆಲ್ಲ ತಿಗಲೆಡ್ ಹೊತ್ತು ಕುಲ್ಲುಣ ಮಾರೆ ಇದು ಜವಾರು ಒಂಜಿ ಪತ್ತಂಚಿ ಕುಳ್ಳೈ ಕುಲ್ಲಾಯಿನಿ ಎಂಚಿನ ಎಂಕ ಭಾರಿ ಖುಷಿ ಅಣ್ಣ ದಯಪಂಡ ಏನೋ ನೀ ಆ ನಮ್ಮನೆ ವರ್ಲ ಕಟ್ಟಲು ಗೊಂಬೆನ ಆತಾತು ಒಂಜಿ ಗೊಂಬೆ ಒಂಜಿ ದನಿ ಅವು ಬಣ ಆಯ್ನದೆ ತಂಚಿಂಚಿ ಅವು ಪಂಡಾಗ ಒಂಜೇ ದಿಕ್ಕಡ ನಾನು ಚಿಂಚನ ಭಾರಿ ಖುಷಿ ಭಾರಿ ಖುಷಿ ಅಣ್ಣ ದಯಪಂಡ ಏನೋ ಪುಗಾರ್ ದನಿ ಈರಿ ಇಕ್ಳದ್ದು ದಾಯ ಬಂಡ ಈ ಸರ್ತಿ ಇಕ್ಳೊಂಜಿ ಪೊಸತ್ತೊಂದು ಮಾಡ್ತೀವಿ ಕೊಂತೆ ಸಂಪಾದನೆ ಈರ ಇನ್ನು ಏತು ಸರ್ತಿ ಪಿರ ತುಂಡ್ಲ ಆತೆ ಅವು ಗೊಂಬೆನಿ ಅಂತ ಅಂಚಿಡ್ ಇಂಚಿ ಇಂಚಿ ಅಂಚಿಲ್ ಆಗಿನೋರ ಅವು ಯಾನ್ ದೀನತ್ತ ಎಂಚಿನ ಭಾರಿ ಖುಷಿ ಅಂಡ್ ಇತ್ತೆ ಪುಗಾರಟ್ಟಿಗೆ ಏನ್ ಕೇಂಡೆ ಎಂಕ್ ಪುಗಾರ್ ನಕಲು ಬಂಡ ಭಾರಿ ಖುಷಿ ಅಂದೆ ನಮ್ಮ ಇಜ್ಜನ್ನೇನು ಬಂಡವು ಆತ್ಮ ದ್ರೋಹ ಮಲ್ತೊಲ್ನೆಕ ಅವು ಬಣ್ಣ ಇಜ್ಜನ್ನೇನ ಅನ್ನ ಅನ್ನ ಇತ್ತನೆ ನಾಂಡ ಪುಗಾರ್ ಹೊಡೆಯತ್ತ ಅವನ್ ಈರಡೆ ಆ ಯೋಗ್ಯತೆ ಉಂಡು ಈರ್ನ ಮೋನ್ ಹಿಡ್ತು ಜನ ಬೇರೆ ಛೇ ಏನ್ ಕಚ್ಚ ಬಣಚ್ಚಿ ಏನ್ ಕಣ್ಣೀರು ನೀರು ಬರ್ಬಿಡ್ಯಾ ಸಂತೋಷ ಅನ್ನೊಂಜಿ ಸಂಗತಿ ಇತ್ತೆ ಪುಗಾರ್ನಾಗ ಮೂಲಿ ಏರ್ಲ ಜನ ಇಜ್ಜೇರತ್ತ ಎನ್ನಾಕುಲ್ ಬಂಡತಿ ಹಾ ಐಕೊಂದು ಕೆಲಸ ಅಲ್ಪ ಸಂಗದಲ್ಪ ಮೂಳು ಸಂತೆ ಪೈರ್ನವ್ರದು ಸಂತೆ ದಾನಿ ಸಂತೆ ಪತ ಅಂಜಂಗಳು ಗೊಂಬೆ ಈರ್ಲ ಬಲೆ ಈರ್ಲ ಸಂತೆಗೆ ಬಲೆ ಗೊಂಬೆಲ್ಲ ಸಂತೆಗೆ ಬೇರ್ಲ ಸಂತೆಗೆ ಇನಿ ಬೈಯಡ್ ಒಂಜಂಕಲ್ ಇಲ್ಲಡ್ ಒಂಜಿ ಕಾರ್ಯಕ್ರಮ ಉಂಟು ಕಾರ್ಯಕ್ರಮ ಎಂಕಲ ಕುಟುಂಬ ತಕ್ಕಲು ಮಾತೇರ್ಲ ಬತ್ತ ಸೇರುವೆ ಊರ್ದಾಗ್ಲಾರ ಬೇರ ನೆರಕೇರ ತಕ್ಕಲು ಪೂರ ಬರ್ಪೇರಿ ಅವು ಬರೋಡಿತ ದುಡ್ಡುದಾಯನ ಇಲ್ಲದತ್ತ ಕಾರ್ಯಕ್ರಮ ಓ ಇಲ್ಲ ಅನ್ನ ಅನ್ನ ನಿಕ್ಕುಲು ಪಗೆಲ್ಲು ಬೈದಿನ ವಿಷಯ ಹಾಕ್ಲೆ ಗೊತ್ತಾರೆ ಬಲ್ಲಿ ನಿಕ್ಕುಲು ಆ ಪೊರ್ತುಗೆ ಬರೋಡು ಅಕ್ಕಲ್ನ ಎದುರುಡು ಒಂಜಿ ಗೊಂಬೆ ಮಿನಿ ಅನ್ನನು ಪುಗರ್ನ ಮಿನಿ ದೆತ್ತೋನು ಈ ಕೇನೇರ್ ತೆಚ್ಚಿಗೆ ಕೊರ್ಪೆ ಆತೇನೊಂಜಿ ಅವ ಮಲ್ಪೊಡ್ಲಿ ಇತ್ತೆ ಗೊಂಜಿದಾಲೆ ಇತ್ತೆ ಕೊರ್ಪೆ ಇತ್ತ ಕೊರ್ಪೆ ನೆತ್ತ ನಾಲ್ ಬಟ್ಟೆ ಪಕ್ಕ ಬಯ್ಯ ಕೊರ್ಪೆ ನಾಲ್ ಜನ ಎದುರು ಪುಗರೋಡು ಹೌದಾ ಭಾರಿ ಖುಷಿ ಅಣ್ಣ ಮಾರಿ ಬಾರಿ ಬಂಡ ಅವು ಎಣ್ಣೆ ಗೊತ್ತನೆ ಅವು ಬಾರಿ ಬಂಗಾಪುಣ ಬೇರೆ ಅಂದ್ರೆ ಈ ಕೈ ಉಂಡತಿ ಇತ್ತ ಒಂದೊಂಜಿ ಕೈ ಉಂಡತಿ ಇತ್ತ ಬಗ್ಗುನ್ನೆ ಇಜ್ಜಿಂದು
ಏನ ಎನ್ನ ಹೌದಾನೆ ಅವು ಗೊಂಬೆ ನಿಂಚ ಫತ್ತು ಬತ್ತದು ಹಾ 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 ನಿನ್ನೊಪ್ಪುಣತ ಒಂದೊಂದು ನಾನು ಒಂದು ನೊಂದೆ ಈ ನರಮ್ಮೊಂಜಿ ಪಿಂಕನು ಭಯ ಮುಟ್ಟ ಉರಿಯುತ್ತಾ ಒರಿಯು ಭಯ ಮುಟ್ಟ ಉರಿಂಡೆ ಹಾ ಬೊಕ್ಕ ತುಕದ ಏನಾರಬ್ಬು ಬೇತ ಕಣ ಅವನ ನೀವು ಭಯ್ಯಾಗ ಬರ್ಬಾರ್ದು ಭಯ್ಯಾಗ ಬರ್ಬಾರ್ದು ನಾನು ಮತ್ತೆ ವ್ಯವಸ್ಥೆ ಮಾಡ್ಕೊ ಹೌದಾ ಭಾರಿ ಖುಷಿ ಭಯ್ಯ ಅಂಚೆನೆ ಬಂದು ಪುಗಾರು ನಾಲ್ಕು ಅಂತ ಇದ್ರು ಬಗಾರ್ನು ಬಗಾರ್ನು ಅಯ್ಯಾನುಲ್ಲೆ ಅಯ್ಯಾನ ಅವು ಕೈತೆ ಒಬ್ಬ ಕೊಂಡತ್ತ ಜನ ಓಟತ್ತು ನಿನ್ನ ಮಾರ್ಲಗಲಿಲ್ಲ ಸುವೈಪೆರ ಪಲೆ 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 ಈ ಆಪ ಸರಿಯಾಪ್ಲೇಪ ಎಂಚಿನ ಒಂಜಿ ಚೂರು ಅಚ್ಚ ಜೀವದ ಆರು ಹುಲ್ಲ ಮನೆಟ್ಲ ಹುಲ್ಲುಟೆ ಒಕ್ಕಂತಿನ ಕುಳ್ಳುನು ಓಡೆ ಮಾರೆ ನೆಟ್ಟು ಹೊಟ್ಟೆ ಓಡೆ ಕುಳ್ಳುನು ಏರ ಪ್ರಾಯದಾಕಲು ಕುಳ್ಳು ಕೊನತ್ತದ ಎಂಕ ಕುಳ್ಳಿಯರ ಕೊರ ನಾಪ್ನ ಎಡ್ಡೆ ಕತೆ ಮಾರೆ ಅಕಲ ಇಲ್ಲ ಪುಣ್ಯ ಆಗುಂದ ಅಂಡ ಐನು ಪಡಿ ದನಿಕಲು ಏತ್ ಕುರಿಯರ ಆ ಜನ 1000 ಹೆಚ್ಚ ಹೊರ್ತು ಮುಂಚಾರ ಹೆಚ್ಚು ಕೊಂಡ ಮುನ್ನೂದು ದುಡ್ಡು ದನಿಕಲೆ ಇರು ಒಂಜಿ ತಿಂಗಳು ಕರಿಂಡ ತೆಂಕ ಸಂಬಳ ಕೊರಂದೆ ಐನೊಂಜಿತೆ ಓ ಮೂಜಿಗಾಸ್ತಾಗ್ಲೆ ನಿಖಿಲ್ ಪಾಲ್ ಮಲ್ಪರೇರ್ ಬನ್ನಿ ಒಂದ್ಸಾರ ನಂಕ ತಿಕ್ಕಿ 1000 ನಂಕ ತಿಕ್ಕಿ ನಂದು ಏರ್ಪಣ್ಣಿ ನಂಗೆ ಏನ್ ಪಾತಿರ್ದನ ಎನ್ನ ನಾಲೈ ಸರಿ ಇತ್ತು ನಡೆದವ್ರು ಆ ಜನ 1000 ಕೊರ್ನ ಗೊತ್ತುಂಡ ದಡಿಕ್ಲೆ ಬೊಕ ನಿನ್ನ ಈ ಒಂದು ಕುಂಬಡ ಮುಂಕುಣ ಮತ್ತೊಂದ ದಡಿಕ್ಲೆ ಅಂದೆ ಓ ದಡಿಕ್ಲೆ ಬಂಗ ಐತೆ ಎಂಕು ಬಂಡ ಐವ ಕಮ್ಮಿ ಇರಲೆ ಕುಳ್ಳಿಯರ ಎತ್ತು ಬಂಗ ಗೊತ್ತುಂಡೆ ಒಂಜಿ ಆಡಿಗೆ ಒಂಜಿ ಉಸುಲು ಕಟ್ಟದು ಕುಳ್ಳಿಯರ ಎತ್ತು ಬರ್ತಾವ ಉಸುಲು ಕಟ್ಟದ ಕುಲ್ಲರ ದಾಲಜಿ ಕುಲ್ಲರ ಎಂಚಿನ ಒಂಜಿ ಏಸ ಮಲ್ತದ ಕೊನರ್ಪುಣು ಮೂಲ್ ಕುಲ್ಲ ಉಂಡು ರಡ್ಡ ಆಜನ ಇಜ್ಜಂದ ಮತ್ತೆ ಪ್ರಶ್ನೆಗೆ ನಾನು ಬನೊಚ್ಚ ಮಾರೆ ಐಕ ಉತ್ತರ ಬರ ಕೊರಡು ಮಾರೆ ಉತ್ತರ ಕೊಡಂಡ ಎಂಕ ಗೊತ್ತಾವ ಜನ ಆತ ಆಲೋಚನೆ ಅನ್ಬೋದು ಐಕ ಕತೆ ಮಾರೆ ಅವು ನಿಖಲು ಒತ್ತೊಂದಿಗೆ ಬಣ್ಣಗ ಆಲೋಚನೆ ಅಲ್ಪಡು ಮಾರೆ ಸುಳ್ಳ ಯಾನ್ ಬಡ್ಡೆ ಎಲ್ಲರದು ನೂತು ಕಮ್ಮಿ ಅಲ್ಪಲೆ ಅಧಿಕ ಪ್ರಸಂಗಿ ಪಾತೆರುಚಿ ನಿನ್ನ ಬೇಲೆ ಏತುಂಡು ಆ ತೆನ್ ಮಲ್ಪ ನಿನ್ನ ನೀನು ಬೇಲೆ ಬೈಯಾಡು ಕೂಡ ಕಾರ್ಯಕ್ರಮ ಎಡ್ಡೆ ಅವ ಚಾರ್ ಬೈಯಾಡು ಎಡ್ಡ ಅವರಿಗೆ ಅಂದು ಬೈಯಾಡು ಐನೂದು ಕೊರಡು ಎಂಕ ಐನೂದು ಕೊರಡು ಐನೂದು ಕೊರಡು ಇಜಿನ ಎಂಕ ಮುರಂದಲ ಸಂಬಳ ಬಾಕಿ ಬೊಕ್ಕ ಈ ರೀತಿಕಿನ ಕಾಸರು ಮಾತ ಪಾರ್ದು ಇರ್ನು ಇನ್ನೆಲ್ಲ ದೊರಕೆ ಬಂಜಿಗೆ ನಿಂಗೆ ರೇತಿ ನಿಂಗೆ ಜೈ ಕೆಂಕ್ಲ ಜನನ ನಿನ್ನ ಅಮ್ಮನ ಕಾಸಡು ಬರ್ಪುಣ್ಣ ಅಲ್ಲ ಬೆನ್ಪವನ ನಿಕ್ಲೇನತ್ತ ಬೆನ್ಪವನ ನಿಕ್ಲೆ ನನ್ನ ನಿಕ್ಲೆ ಮೂಲ ಮೂಜಿ ಬರ್ತು ನಿಂಗಾರೆ ಸಮ ಪೆಟ್ಟು ಬತ್ತು ಜಾರ ಕೊರಿಮಿಂದ ಕಜಿಪುಡು ಏರ್ ನಿನ್ನ ಅಮ್ಮ ಉಂಡ ನಿಕ್ ನಿಂಗಾರ ಗೊಂಬೆ ಮಲ್ಪುಜಿ ಗೊಂಬೆ ಈರೆ ಮಲ್ಪುಳಿ ಈರೆ ಮಲ್ಪೆ ಮಲ್ಪುಜಿ ಏಸ ಏಸ ಯಾನು ಏಸ ಮಲ್ಪುಜಿ ಬೈಯಾಡು ಏಸ ಮಲ್ಪುಜಿ ಯಾನು ಮಲ್ಪಂದ ಓಡೆಪ್ಪ ಓಡೆ ನಮ್ಮ ಪ್ರತಿಭಟನೆ ಬೇಕೇ ಬೇಕು ಬೇಕೇ ಬೇಕು ಮಾರ್ಲರ್ ಲೆಕ್ಕ ಬರ್ತಾರ ಕ್ಯಾಪ್ತಾಂಡೆ ದಿವೆ ದಾಂಬ್ಯ ನಿನ್ನ ಯಾನ್ ಏಪಣೆ ನೆಟ್ಟು ಬಿಡ್ತುವೆ ನಿನ್ನ ಜೀವನ ದಯ ಗೊತ್ತುಂಡ ಆಯ್ಲ ಇಲ್ಲ ಒಟ್ಟಿಗೆ ಬತ್ತ ಸೇರ್ದೆ ನಕಲು ನನ್ನ ಸಜ್ಜಿ ಏಸ ಇಜ್ಜಿಂದ ಅಂಡ ನಿನ್ನ ಎಂಚೆ ಏಸ ಮಲ್ಪ ಯಾನು ಪೋಪೆ ಇರೆಂಚಿನ ಈ ತೀರಿನ ಎಂಚಿನ ಮಲ್ಪರ್ ಇರೆ ದಾಯ್ತ ತೀರಿ ಉಬ್ಬರ್ದ ಸುದೆಟ್ಟಿ ಎಲ್ಲ ನಿನ್ನ ಪುನಃ ಬಾಂಬೊಂದಿಪ್ಪು ತೂಕ ಈ ದಾನೆ ಮಲ್ಪರ ತೀರಿಂದು ನಿನ್ನ ಬೆನ್ಪಾರ ತೀರಿಂದು ಎಂಕ ನಿನ್ನ ದಾನೆ ಎಂಚ ಬೆನ್ಪಾವಡು ಜೋರ್ ಮಲ್ಪಡ್ ಜೋರ್ ಮಲ್ಪನ ಎಂಚಿನ ನಿಕ್ಕ ಮಲ್ಪರ ನಿಕ್ಲೆಗೆ ಆತ ಅಂಕರ ಉಂಡು ನನ್ನ ಮಾರ ಮಾರ್ಲೇರ್ಲೆಕ್ಕ ಏನ್ ಮಾರ್ಲೇರ್ಲೆಕ್ಕ ಮಲ್ಪುಣ ಮಾತ್ರ ಏನ್ ಮರ್ಲೆತ್ತಾವ ಹೊರರೆ ಮಾತ್ರ ಮಲ್ಪುಣ ಏನು ಯಾನ್ ಕುಸಲ್ ಬಾತೇರ್ ಬೇಡ ಭಾರಿ ಅಂಕರ ಉಂಡು ತುಕ ಈ ಅಮ್ಮ ಬುಟ್ನ ಅಂಡ್ ದೆಪ್ಪು ರಂಗ ದೆಪ್ಪಿಯಾ ದೆಪ್ಪಿಯಾ ಐಕಾರ ಬಲ್ತದ ನಟ್ರ ಮಾಡುವೆ ಮೂಜಿ ಸಾದಿ ಕೋ ಸೇಟ್ ಅಲ್ಪ ಗೊತ್ತುಂಡ ಮರ್ಲೆರ್ಲೆಕ್ಕ ಏನಡ ಮಂಡೆ ಬಿಚ್ಚಬೆ ಬೊಂಡು ಪೀಂಕೋಡು ಬಿದಾಯಿ ಗೊತ್ತುಂಡ ಉದಾಯನ ಮಂಡೆಗೆ ಟೊಪ್ಪಿ ಬೈಯಾಗ ತಯಾರ ಆಯರಾರು ಯಾನಿತ್ತ ಪೋದು ಒಂಜಿ 4 ಜಿಲಿ ಕಲಿಪಾರ್ದು ಬಣ್ಣಗ ಮಿನಿ ನಿಕುಲು ಎದುರು ತಿಕ್ಕಿ ಅಂದ ಆಕದ ಕೆರ್ವೆ ರಡ್ಡು ಜನಕ್ಲ ಮಾರ್ಲೆ ನೋಡ್ಸಬ ಆಗ ನೋಡ್ಸಬನೆ ಈ ಎಂಜಿನ ರಡ್ಡು ಮೇಲ್ಗೋಡೆ ಮಲ್ಪರ ಉಲ್ಲ ಬಯ್ಯ
ಕುಲ್ಲ ಈ ಪನ್ನೆರಡು ದುಮ್ಮು ತಯ್ಯಾರಪ್ಪ ಯಾನು ಒಂಜಿ ಸರ್ತಿ ಪಂಡ 100 ಸರ್ತಿ ಪಂಡ ಮರ್ಲೇರ್ ಲೆಕ್ಕ ಮಲ್ಪುನ್ ಮಾತು ಮರ್ಲೆ ಬನೆ ಆತ ಪೋಡಿಗೆ ಬೋಡು ಈ ಗೊಬ್ಬುಗೋದೆ ದೇವರಿಂಚ ಸೃಷ್ಟಿ ಮಲ್ದೆನ ಈ ಭೂಮಿನೋಜಿರಂಗ ಮಲ್ದ ಬಣ್ಣ ಪೂಜಿನ ಈ ಗೊಬ್ಬುಗೋದೆ ದೇವರಿಂಚ ಸೃಷ್ಟಿ ಮಲ್ದೆನ ಈ ಭೂಮಿನೋಜಿರಂಗ ಮಲ್ದ ಬಣ್ಣ ಪೂಜಿನ ಈ ಭೂಮಿನೋಜಿರಂಗ ಮಲ್ದ ಬಣ್ಣ ಪೂಜಿನ ಸರಿ ಇತ್ತೆ ಏನನ್ನು ಹಾಳು ಮಾಡ್ತೀನಿ ಗೊಂಬೆ ದೇಶ ಬಾಡಿ ಎಡ್ಡೆ ಆಪುಡು ಮಣಿಪಂದೆ ಕುಳಿತು ರಡ್ಡು ಶಬ್ದ ಬಾತಿ ಅಂದ್ರೆ 2,000 ಕೊರ್ಪುಡು ಆ ಜನ ಏತ್ ಪೊರ್ತು ಕಾಪಾಡು ಗೊತ್ತುಂಡ ಕಾಪಾಡು ನಂಗೆ ಗೊತ್ತು ಈ ಬಣ್ಣತ ಕೇಳ್ನ ಯಾನ್ ಪಾತೇರ್ವೆ ನಿನ್ನ ದೈರೋಡ್ ಪಾತೇರ್ ಮಾರೆ ನಿಕ್ಕುಳುಳ್ಳರ್ದು ಯಾನ್ ಪಾತೇರ್ ಧರ್ಮೋಗಿ ಎಣ್ಣ ಪುನಃ ಬೂರ್ದತ್ತ ಮಾರೆ ಸುಮಾರು ಅನುಭವ ಆತ ನಿಂಕಲ ಆ ಜನ ರಕ್ಕಸೆ ಮಾರೆ ನೀನು ಬೈಯಾಡು ಒಂಜಿ ಮುಗಿತ್ತದೆ ಎಲ್ಲ ಬೊಲ್ಪುಗೆ ನಾನು ಜಿಲ್ಲೆ ತಂಬೋದಿಲ್ಲದ ಅಲ್ಪ ಬುಡ್ಲ ಮಾರೆ ನಮ್ಮ ರಾತ್ರಿ ಆ ಜನ ನಿಂಗದು ಜಿಪ್ಪುಡತ ರಾತ್ರಿ ಪನಂದ ಬಲಿ ಆ ಜನ ದುಡ್ಡು ಜಿಪ್ಪು ನೋಡ್ ಬಂದ್ ಗೊತ್ತುಂಡ ದುಡ್ಡು ದೀಪಡತ್ತೆ ದುಡ್ಡು ನಮ್ಗೆ ಈ ಜನ ನಾಯಿಗೆ ಹಾಕಲಿಕ್ಕೆ ಹಾಕುಳತ್ತ ಈ ಜನ ಕೊರಪೆಟ್ಟು ತಿನ್ಪಾವಡಿಯ ಪೊರ್ಲು ಜನ ಅವು ಅವು ಆಪುಣ ಮಲ್ಪು ಎನ್ನ ಸಂಬಳ ಎಲ್ಲ ನಿಕ್ಕು ರೂಪಾಯಿ ಮಾತಾ ನಾಯಿಗಳ ಒಂಜಿ ದಿನ ಬರ್ಪ ತೂಕ ತೂಕ ಎಡ್ಡೆ ಸಂದರ್ಭ ತುದಾಕು 4 ಗಂಟೆ ಎದುರು ಮರಿ ಬಾರಿ ಬಿದ್ದಿಡು ಪಯ್ಯದಗೆ ಸೇರಿದ ಪೂರ ಮಂದಿರೋ ತಲ್ಪಣೆ ಗುಲ್ಲೆ ಅಡಿಗೆ ಬರ್ಕೊಂಡು ಬಾಜಲ್ ಮಾತ ಮಧ್ಯಾಹ್ನ ಒಂಜಿ ಕುಜಿಲಿ ಹೆಚ್ಚ ಬರ್ನಿ ಚೂರ್ ತರೆ ಗೊತ್ತು ನಾನು ಎಂಕಿ ಬಿಲ್ಲಿರೇತ್ ಬರ್ತಿರ್ತೆ ನಮ್ಮ ತಯಾರು ಅಯ್ಯಗಾನಗ ನಮ್ಮ ಸರಿ ಸರಿ ನಮ್ಮ ನಮ್ಮ ಬೇಲೆಡು ಒಂಜಿ ಚೂರು ಗೊತ್ತಾವಂದ ನಮ್ಮ ದೇತೊಂದು ಗೊತ್ತಾವಂದ ನಮ್ಮ ಸುದ್ದ ಜನಕ್ಕಳು ಮತ್ತೆ ಬರಂಗುಲ್ಲಿ ಬರ್ಬೇಡ ಮತ್ತೆ ಕುಳ್ಳೇರ್ ತಯಾರತ್ತೀನಿ ಪೂರ ಪೂರ ಮಾತಾಡ್ಲ ನಂಬಿನ ದೇವರು ಕಾಪೋಡಯ್ಯ ನಮಕಿಂಬೋನು ಕೊರುವೇರಯ್ಯ ನಂಬಿನ ದೇವರು ಕಾಪೋಡಯ್ಯ ನಮಕಿಂಬೋನು ಕೊರುವೇರಯ್ಯ ನಮಕಿಂಬೋನು ಕೊರುವೇರಯ್ಯ ನಮಕಿಂಬೋನು ಕೊರುವೇರಯ್ಯ ನಮಕಿಂಬೋನು ಕೊರುವೇರಯ್ಯ ನಮಸ್ಕಾರ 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 ಮಾತಾ ಬತ್ತಿನಗಳು ಮರ್ಯಾದೆ ಕೊರಿ ಮಲ್ಲ అవులా ಅವು ಅವು ಅಂಚ ಅವು ಯಾನು ಒಂಚೂರು ಅವು ಒಂದು ನಾಯಿ ನಾಯ್ದಲ್ಲ ಕಪ್ಪುಡು ನಾಯಿ ನಾಯ್ದಲ್ಲ ಕಪ್ಪುಡು ನಾಯಿ ನಮ್ಮ ಇಲ್ಲಲ್ದ ನಾಯಿ ನಾಯಿ లక్యా దానే నేను చాపున పండే కలి పరొచ్చింది పండే కలి చాపు ఏ పల పరకు జన ఒక తూదు గుల్లోడు అంటే ఇది కుల్లు కుల్లు నాకితే కుల్లు ಮರ್ಯಾದ ಪ್ರಶ್ನೆ ಮಾರ ಯಾನ್ ಮಾತ ಬೈಕಿನ ಕಳ್ಳ ಬಂತೆ ಇಂಚೆ ಒಂಜಿ ಗೊಂಬೆ ಬರ್ಪುಡು ಬಾರಿ ಒಂಜಿ ಗುಣತ ಗೊಂಬೆ ಮಾತಂದು ಅವಿನ ಆಯ್ನಾತ ಹೆಚ್ಚಿಗೆ ಪುಗಾರ್ಪ ಹೆಚ್ಚಿನ ಕೆಂಡಲ ಏನನ್ನು ಪುಗಾರ್ಪ ಬೊಕ್ಕ ಕೇಳಿನ ಪ್ರಶ್ನೆಗೆ ಕೋಡದ ಲೆಕ್ಕನೆ ಸರಿಯಾಯಿನ ಉತ್ತರ ಕೊಡು ಮಧ್ಯಾಹ್ನ ಒಂಜಿ ಸಾವಿರ ಕೊರ್ನೆಟ್ಟಿ ಎಂಕ್ಲಿಗೆ ಒಂಜಿ ಇನಿ ಬಯ್ಯ ಮುಟ್ಟಗಾಂಡು ಮಾತೆರೆಗಳ ಪಟ್ಟೆ ಯಾನ್ ಅಪ್ಪಗನೆ ಪಟ್ಟದ ಕೈದವು ಕಲಾವಿದರನ್ನ ನಮಕ್ ಪಟ್ಟದ ತಿನ್ನೋಡಿ ಅಪ್ಪ ಪಟ್ಟದ ತಿನ್ನೋಡು ವಿಷಯ ಇಂಚಿನ ದನಿ ನಿಕಲೆ ನಮಡನೆ ಪಡ ಅವು ಬೊಚ್ಚಿ ಬೊಚ್ಚಿ ಯಾನ್ ಪಂಪೆ ಬೊಕ್ಕ ಕತ್ತಲೆ ಗುಟ್ಟುಡು ಪಟ್ಟದ ತಿನ್ನೋಡು ಜನ ಬರ್ರಾಡೆ ಎತ್ಕೊಂಡು ಸ್ವಾಗತ ಸ್ವಾಗತ ಮಾತೆರೆಗಳ ಸ್ವಾಗತ ಸುಸ್ವಾಗತ ಸುಸ್ವಾಗತ ದನಿಕಲ್ನ ಈ ಒಂಜಿ ಕಾರ್ಯಕ್ರಮಡು ಇನಿ
ಒಂಜಿ ಕಾರ್ಯಕ್ರಮ ಮರೆ ಕರ್ಮ ಅತ್ಯ ಚಾವು ಕ್ರಮ ದಾನೆ ಕಾರ್ಯಕ್ರಮ ಉಂಟು ಮಧ್ಯಾಹ್ನ ನಿಂಗದನೆ ನಿಕ್ಕದಾನೆ ನಾಳೆ ಮಗ ವಿಶೇಷ ಆಕರ್ಷಣ ಒಂಜಿ ಸಾಂಕ್ರಾಮಿಕ ಕಾರ್ಯಕ್ರಮ ಸಾಂಕ್ರಾಮಿಕ ಅಂದ್ರೆ ರೋಗ ಸಾಂಕ್ರಾಮಿಕ ದಾಂಡ ಆಯಲ್ಲ ಮುಂದೆ ತೊಂದೇನ ಎಂಚಿದೆ ಮಲ್ಲ ಪುಗ ಮಲ್ಲ ಸುದ್ದಿ ಸಾಂಸ್ಕೃತಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗೂ ಕೊಡುಗೈ ದಾನಿ ಕಲಿಯುಗದ ಕರ್ಮೆ ಕೊಡುಗೈ ಕೊಡುಂಗೈ ಅತ್ತು ಕೊಡುಗೈ ಆ ಕೊಡುಂಗೈ ಕುರ್ತ ಮುಗಿಯರ್ದಲ್ಪ ಕೊಡು ಕೈ ದಾನಿ ಕಲಿಯುಗದ ಕರ್ಣೆ ಕಲಿಯುಗದ ಧರ್ಮರಾಯೇ ಆತ್ಮನ್ ಬಾನ್ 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 ಆತ್ಮತ್ ಬಾನ್ ಬಾನ್ ಆಪತ್ ಬಾಂಧವೇ ಕಲಾವಿದರ್ನ ಕಾಮಧೇನು ಕಾಮಧೇನು ಕಲಾ ಪೋಷಕೆ ಪೋಷಕೆ. ಇಂಚಿನೊಂಜಿ ಮಲ್ಲ ದನಿಕ್ಕುಲು ಖಾಲಿ ಜನಕ್ಕಳಿಗೆ ಒಣಸ್ಸು ಮಾತ್ರ ಹೊರಪಿನತ್ತೆ ಖಾಲಿ ಅನ್ನದಾನನೆತ್ತ ಬಂಜಿ ದಿಂಜಿದೆ ಅವಂದು ಅಗಲ ಮನಸ್ಸು ಕೊಂಚ ತೃಪ್ತಿ ಕೊರಡು ಅಗಲ ಒಂಜಿ ತೆಲಿಕೆದ ಮೋಣಿನ ತೂವಡು ಅಗಲ ಒಂಜಿ ಮನರಂಜನೆ ಕೊರಡು ಪಂಪಿನಂಚಿನ ಬಾರಿ ಮಲ್ಲ ಒಂಜಿ ಯೋಜನೆ ಮಾಡುತ್ತೇನೆ ಐಟ್ ನಿಖಲೆಗೇತ್ ಸಂತೋಷತಿ ಕೂಡ ಕಲಾವಿದರಿಗೆ ಆತೆ ಅವಕಾಶ ತಿಕ್ಕು ಅಂಚಿನೊಂಜಿ ಕಲಾ ಪೋಷಕೆ ಅವಸ್ಥೆ ತುಲಿ ಮೀಶಾನ ಮನೆ ಬೊಲ್ದಾತನು ತರೆ ಗುಜಲ್ ಒಂಜಾಲ ಪರ್ನುಂಡ ತಾಯಿ ಆರ್ನ ಉಲಾಯಿ ನನ್ನಲ ಆರ್ ಪರ ಬ್ಯಾತಿಗೀರ್ ಆ ಬಾಲ್ಯದ ಯವ್ವನ ಆರ್ನ ಉಲಾಯಿ ಉಂಡು ಮನಸ್ಸು ಅವು ಕಲೆ ಇರ್ದಾವ್ರ ಆರಡ ಇಪ್ಪನ ಕಲಾ ಪ್ರೀತಿ ಇರ್ದಾವ್ರ ಅಂಚಾದ ಸಮಸ್ತ ಕಲಾವಿದರನ ಪರವಾದ ಕಲಾ ಅಭಿಮಾನಿನ ಪರವಾದ ಆರೆಗ್ ಹೃತ್ಪೂರ್ವಕವಿನ ಧನ್ಯವಾದ್ಯಗಳು ಧನ್ಯವಾದ ಎಜ್ಜಿನ ಧನ್ಯ ಇಲ್ಲ ಇಲ್ಲ ಈ ಧನ್ಯವಾದವನೆ ಧನ್ಯವಾದಗಳು ಇತ್ತೆ ನಿಗಲಿಗೆ ಗೊಂಬೆಡ್ ಮೇರೆ ಪಾತೇರು ನನಗೆ ಯಾನ್ಲ ಪಾತೇರು ಆರ್ನೊಟ್ಟಿಗೂ ಎಂಕ್ಲು ಕೇಳಿನ ಪ್ರಶ್ನೆಗೆ ಆ ಗೊಂಬೆ ಪಟ ಪಟ ಉತ್ತರ ಈ ಗೊಂಬೆನ ಪಾತ್ರ ಪವನ ಯಾನು ಪಾತೆರೋಡು ಉತ್ತರ ಕೊರು ಇಂಚಿನೊಂಜಿ ಗೊಂಬೆನ ತಯಾರು ಮಾಡ್ತಾನ ಅಂಚಿದ್ದ ಒಂಜಿ ಮೂಜಿ ಕಾಸ್ತಾ ಕಾಸ್ತ ಒಂಜಿ ಬಾರಿ ಮಲ್ಲ ಒಂಜಿ ತಂತ್ರಜ್ಞೆ ಬಾರಿ ಮಲ್ಲ ಒಂಜಿ ದನಿಕುಲೆ ಅಂತ ಬೇರೆ ತಿಳಿದೇರು ಯಾವ ನಿಕಲಿ ಹೆಚ್ಚ ಬೊಟ್ಟು ಬೊಕ್ಕ ಕಾರ್ಯಕ್ರಮ ಆಯ್ ಬೊಕ್ಕ ಬೊಟ್ಲಿ ಇತ್ತೆ ದನಿಕ್ಲ ಪ್ರಶ್ನೆಗೆ ದನಿಕ್ಲ ಪ್ರಶ್ನೆಗೆ ಗೊಂಬೆ ಉತ್ತರ ಹೊರಬಿಡು ಏರೇನು ಪುಗಾರ್ಯಾರ ಏರೇನು ದನಿಕ್ಲದು ದನಿಕಲನ್ನು ಪುಗಾರ್ಯಾರ ಗೊಂಬೆ ಪಣ ಐನೆ ಪಂಡ ಪುಗಾರ್ ಇತ್ತೆ ನರಮ್ಮನೇಡ ಆಟ ಪಂಪದ ಕಾಸು ಕೊಡ್ದು ಪುಗಾರ್ ಪವಳಿ ಅಗಲಿ ಎಂಚಲ ಮಲ್ಪೆರು ಆಟ ಗೊಂಬೆ ಸತ್ಯನು ಮಾತ್ರ ಪಂಪುಡು ಆ ಗೊಂಬೆಗೆ ದನಿಕಲ್ನ ಉಳಾಯ್ತ ಮನಸ್ಸನ್ನು ತೆರೆಯೊಂದುಂಡು ಇನಿ ದನಿಕಲ್ನ ಬಗ್ಗೆ ಆ ಗೊಂಬೆಗೆ ಏತು ಸತ್ಯ ಗೊತ್ತುಂಡು ನಿಕ್ಲೆ ಗೊತ್ತುಂಜಂತ ಸತ್ಯನು ಗೊಂಬೆ ನಿಕ್ಲೆಗಿನಿ ತೆರಿಪಾವುಂಡು ಆಡಿ ನಿಕ್ಲೆಗ ಮಾತಾಯಾನು ಈ ಗೊಂಬೆದ ಪರಿಚಯ ಹೆಚ್ಚ ಮೇರ್ ಮಲ್ತೇರಿ ಅಂದ್ ಇತ್ಯಾನ್ ಗೊಂಬೆಡ ಪಾತಿರುವೆ ಅವು ಆ ರೀತಿ ಪಾತಿರನ್ ಮಾಡಿದ್ರಿ ನಿಕ್ಲ ಮನಸ್ಸಿಗೆ ಮಾತ ಒಂಜಿ ಖುಷಿ ಆವು ಮಾತೆಲ್ಲ ಜೋಡು ಕೈ ಚಪ್ಪಲೆ ಕೊಟ್ಟು ಯಾವ ಕಾರ್ಯಕ್ರಮ ಮುಗಿದು ಬೊಕ್ಕ ಬಟ್ಲೆ ನಿಗಲ ಇತ್ತೇನೆ ಐನೂತ್ ಕೊರ್ಪಾರ ಐನೂದು ಮಣಿಪದ ಮುಂದಿದ ಮುಗ್ಯಾಡಿ ದಾದಾಗ ಹಾಕಿದಾಗ ದಾಲಜ್ಜವು ಅವು ಕೈ ಒಂಚೂರು ಒಂದು ಗೊಂಬೆ ನಿನ್ನ ಕುದರಿಂಚಿನ ಬೊಗ್ಗುರಾಜ್ ಬೊಗ್ಗುರಾಜ್ ಅವು ಆನು ಗೊಂಬೆ ಅಂಚಾದ ಆಯ್ತ ದನಿಕುಲು ಬೊಗ್ಗುರಾಜ ಬಂದ್ಕೂಡ ಕುದರದೈತೇರಿ ಬೊಗ್ಗುರಾಜ್ ಎಂದು ಒಂಜಿ ವೇಳೆ ಐತ ಬಾಯಿಡೆ ಕೇಳಲಿ ಬೊಳ್ಳು ಗೊಂಬೆ ಆತಂಡ ಬೊಗ್ಗಿಂದಿತ್ತೆ ಮಾರ ಹೊನ್ನಾಡ ಎಂಚಲ ದೀಪೆ ನಿಕ್ಕದೆ ಅವು ದನಿಕ್ಲೆ ಅವು ನಿಜರಾತ ಅವು ಅವು ಎಂಚಿನ ಗೊತ್ತುಂಡಿ ಅವು ಬಹುಶಃ ಏನು ಕೈವಾಡ್ನ ಸರಿ ಆಯ್ತು ಸರಿ ಕೈಪಾಡಿ ಸರಿ ಸರಿ ಉಂಡು ತುಳಿ ಸರಿ ಉತ್ತರ ಒಂದು ಮುಗ್ಯದ ಮರ ರಾವಣನ ಬುಡದಿ ಯಾರು ರಾವಣನ ಬುಡದಿ ಏರಿಂದ ರಾವಣಡೆಗೆ ನೆಂಡೆಂಜ ಸಾವಣಿಗೆ ನೀರ್ ಕೇಳಿ ಪುಣ್ಯಾತ್ಮ ಈ ದುಂಬೆ ಬಂತ ಕಲಿ ಬರ್ತೆ ಅಂತ ಈ ಕೈ ಬಾಡ್ಲ ಸರಿ ಆತಜಿ ಬೆರಿ ನನ್ನ ಓಡನ್ನ ಕೈವಾಡ್ ನನಗೆ ಸರಿ ಬದಲಿ ಕೈ ಬಾಡು ಯಾನ್ ನಿನ್ನ ದೃಷ್ಟಿಗೆ ಎಂಚ ತೋಜೊಂದುಲ್ಲೆ ಎಂಚ ತೋಜರೈಟ್ ಎಂಚಿನ ಉಂಡು ಅರ್ಧ ಹೊತ್ತದ ಓರಿದಿನ ಪುಣತ್ತ ಮಂಡ್ಯದೆಲ್ಲ ಕೊಂಡು ಮಂಡ್ಯ ಹೆಚ್ಚಿನ ಮಾರೆ ಒಂದು ಏರಿ ಆರ್ ಧರ್ಮ ರತ್ನಾಕರಿ ದಾನಸೂರ ಕರ್ನೆ ಲೆಕ್ಕ ಅರೆ ನಂಚಪುರ ಬಂದ್ಬಿಡಂತೆ ತಿಗಲ್ದ ಕಟ್ಟ ನುಂಗುದು ದಾಲಜ್ಜೆ ನೀರ್ದ ಪಾಸೇನೆ
ರತ್ನಾಕರಿಗೆ ಅದು ಅವು ಏನ ಸೇರ್ತಿನ ಸಭೆ ತಲುಟು ಎಂಕ್ ಒಂದ್ಸಾರ ಕೊರ್ಪಾರ ಕೊರ್ತ ಒಂದೊಂದು ಕಾರ್ಯಕ್ರಮ ಮುಖ್ಯ ಇತ್ತ ಒಂದ್ಸಾರ ಕೊರ್ಂಡ ಎಡ್ಡೆಡ್ ಪಾತೇರ ತಾಜಲ ಕೊರ್ತಾವಡಾತ್ರೆ ಮಾರ್ರೆ ಮಧ್ಯಾಹ್ನ ಕೊಡ್ತಿರೋ ಖಾಲಿ ಆತ್ರ ಮಾರ್ರೆ ಮಧ್ಯಾಹ್ನ ಅವು ಗೊಂಬೆದ ತಪ್ಪತ್ತು ಅವು ದನಿಕ್ಕಳು ದಂಡ ಹೆಚ್ಚಿಗೆ ಅವು ಬೊಂಬೆದ ತಪ್ಪವು ಬೊಂಬೆ ಇದು ಬಕಾಸುರಾಡಿ ಬೀಬಿ ಇಂಚ ಕೆರ್ನಗೆ ಬಕಾಸುರನ ಭೀಮೆ ಇಂಚಗೇರ್ನಿ ಬಕಾಸುರನ ಭೀಮೆ ಕಂಡೋ ಗುಡ್ಪುನ ಎಣ್ಣೆ ಕೊರ್ದು ಕೇರ್ನಿ ನಿಕ್ ದಯ ಮಾರೆ ಎಂಚಲ ಕೇರ ನಿಕ್ ದಯ ದಾನ ಮಾರ ಇಂಚ ಬಾತೇರು ಗೊಂಬೆ ಸರಿ ಉಂಟು ಈ ಅಂಚೆ- ಗೊಂಬೆ ಕೈ ಬಾರ್ದಿಂಚ ಇಜ್ಜಿ ಅವ ಗೊಂಬೆದ ತಪ್ಪು ಮಾರ್ರೆ ಇದು ದಸರಾತಗೆ ಏತು ಬುಡಿದ್ದಿ ಅಲ್ಲಿಗೆ ದಸರಾಕ್ತಾಗ ಏತು ಬಡಿದೆ ಅಲ್ಲೂ ಹೋದ ಆಡಕ್ಕೆ ನಾನು ಇಲ್ಲ ಅಲ್ತೇನ ಮತ್ತೆ ಆ ಎಣ್ಣೆ ಇಲ್ಲ ಅಲ್ತೇನ ನಿಕ್ಲೆಗ್ ನನ್ನೋರೇನ ಬುಡದಿ ಎಲ್ಲ ಎಣ್ಣ ಆಡತ್ತ ಮಾರೆ ಈ ನಿನ್ನ ಬುಡದಿನ ಸಾರಿಟ್ಟು ತೂಲ ಮಾರೆ ನಿಕ್ ದಾಯಕ್ಕೆ ಅದು ಅವು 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 ಅದು ಅದು ಅವು ಎಂಚಿನ ಗೊತ್ತುಂಡೆ ಎಂಬೇರೆ ಕುಲವ್ರು ಬನ್ಕಲೆ ಅವು ಗೊಂಬೆ ದಾದನ ಒಂಜಿ ಚೂರು ಏಪಲದ ಲೆಕ್ಕ ಇಜ್ಜಿ ಗೊಂಬೆದ ಉಲಾಯಿ ದಾದನ ಒಂಜಿ ಎತ್ವಾಸ್ ಬೈದನೆ ತೋಸ ಬಂಡ ಎತ್ವಾಸ್ ಈ ಹೆಂಚಿನ ದನಿಯ ಈ ಬೆರಿಕು ಕಳಿಬಾರ್ದು ಪಾತೇರ್ ಪೋಣ ಅಪಗವು ಪಾತೇರ್ ನತ ಅಲ್ಲ ಅಲ್ಲ ಈ ಹೆಂಚಿನ ದನಿಯ ಮುಜಿಕಾಸ್ತ ದನಿಯ ಸರಿ ಉಂಟ ದಾನಿಯ ಮಗಳು ಮಾಡಿಯ ದಾನಿಯ ಮಗಳು ಮಾಡಿ ಈ ಬೋನಗಳು ಮೋರೆನದು ಮನೆಯಲ್ಲ ಈ ಕಾಲದ ಮುರುಕನವಲ್ಲ ಕೈ ಬಲಿಪಾಣಿ ಇಲ್ಲ ಬಳಿಪೆ ಈ ದನಿ ಆಂಡ ನಿಕ್ಕಾಂಡ ದನಿ ಆಂಡ ಬಕ ಮೂಗು ಕೈ ಬಾಡುವ ಗೊಂಬೆ ತಪ್ಪತ್ತೆ ಬಕ ಅವು ಗೊಂಬೆದ ಯಾರು ದನಿಕ್ಲಿತ್ತೆ ಯಾಕಂದ್ರೆ ಸರಿ ಇತ್ತೆ ತಿರ್ಗದ ಮಾತಾರ ಪಾಂದಿಲ್ಲೇರಿ ಯಾರು ಕೈ ಮಾಡ್ಲತ್ತಲ್ಲ ಅವೇ ಕೈ ಹೋಯ್ತು ಅಂದ್ರ ನನ್ನ ಮರ್ಯಾದೆ ತೆಪ್ಪರೆ ಜಾಗದಂಕ ಕೆಟ್ನಾಯ ಬಾಡ್ನಾಯ ಹನೆ ಬರ ಕೆಟ್ನಾಯ ಮೂಜಿ ಕಾಸ್ತಾಯ ಈ ದನಿಯಾದ ಮೂಜಿ ಕಾಸ್ತಾಯ ನಿನ್ನ ನಿನ್ನ ಮೇಲೋಡ್ ನನ್ನ ಎಣ್ಣ ಏತ ಎಂಚಿನ ಈ ವರ ಬಂಡ ನೂದು ಸರ್ತಿ ಬಣ್ಣಕ ಯಾರು ಪಂಪುಣಕೇನು ನಾ ಒಂದು ದಡವೆ ಸೊನ್ನ 100 ದಡವೆ ಸೊನ್ನ ಮಾದ್ರಿ ಗೊತ್ತುಂಡ ಈರ್ಕುಳ್ಳೆ ಅಲ್ಪ ಈರೊಂಜಿ ದನಿಯ ಇರಗ ಮಂಡ್ಯ ಸರಿ ಉಂಡ ಜೂವದ ನರಮನೆಗೆ ಏಸ ಪಾಡದ ಕೊಣತು ಕುಳ್ಳು ನಿಂದು ಗೊಂಬೆ ಅಂತ ಬಂಡಾರತ್ತ ದನಿ ಈ ಎಂಚಿನ ದನಿ ಎಂಕ್ಲಯ ಬೆನ್ಪು ನಕಲಿ ಇತ್ತು ನೆಟ್ಟು ಬೆನ್ಪವನ ದನಿ ಬೊಲ್ದಂಗಿ ಬಾರ್ದು ತಿರುಗು ನಾವ ನಿಕ್ ಬೆನ್ಪು ನಕಲಿ ದಿನ ದನಿ ನಂಗಿಲ್ಲ ಬಯ್ಯನ ಕೆಂಪಾಪುಂಡು ಈ ಎಂಕ್ಲೆ ಕೊರ್ನ ಪಟ್ಟೆರ ಕೊರ್ನ ಕಲಾವಿದರಿಗೆ ಪಟ್ಟೆರ ಕೊರ್ನ ಕಾಸು ನಿಂಗುವ ಮೂಚಿ ಕಾಸ್ತಾಯ ಎಂಕಲ ಪುದಾರ್ಥ 2,000 ದೆತ್ತೊಂದು 500 ದೀತು ಒಂಜರೆ ಕೊರು ತೊಂದರೆ ಎದ್ದಿ 1,000 ಈತಿ ಒಂದು 500 ಎಕ್ಕ ಬೆನ್ಪಾಬ ಮೂಚಿ ಕಾಸ ಏರ ಕೊರ್ನ ಕೋರ್ದೋಣ ಸುಂಡಿನೇನೆ ನಿನ್ನ ಅಮ್ಮೆರ್ನ ಗಂಟು ಕೊಣತು ಕೊರ್ಲೆಕ್ಕ ಬನ್ಪಣ ಅಂದ ಏರ್ ದನಿ ಏರ್ ಮೇ ದನಿ ದನಿಯರ್ ಬಗಲಿ ಏರ್ ದನಿಯರ್ ಚಿತ್ತು ಯಾಲೊಂಜಿ ಈತ ಏನರ್ದಾರೊಂಜಿ ಪ್ರತಿಫಲ ಪಡೆದು ನಿಕಲೊಂಜಿ ಈತ ಪುದಾರ್ಗ ಬರಡು ನನ್ನ ಯಾನೆ ಕಾರ ಅವು ಎಂಕಲ್ನ ಪ್ರತಿಭೆ ಇತ್ತಿನಟ್ಟು ಎಂಕ್ಲೆಲ್ಲಿ ತೋಜಾರ ನಿಕ್ಲ ಪ್ರತಿಭೆಗೆ ಅವಕಾಶ ಕೊರಿಯ ಮಂಡತ ಅಪ್ಪಾಗ ಎಂಕ್ಲೆ ಇರ್ದು ಕಡೆತ್ತಾಗ್ಲ ಎಲ್ಲಿತ್ತವತ್ತ ತೋಜಾವು ಅವು ನಿನ್ನ ಬುದ್ಧಿವಂತ ಇಂದು ಎಂಕ್ಲೆ ಮತ್ತೊಂದು ತಿಕ್ಕನಲ್ಪ ಮಾತಪ್ಪ ನಂಬರ್ ಬಗ್ಗೆ ಎನ್ನ ನಿದ್ರೇಸ ನೋಡು ಎಂಕಲ್ನ ನಡಪ್ಪುನೆ ಯಾನ ನಿರ್ದೇಶಕ್ಕೆ ಅಂತ ಬಂದೋಡತ್ತ ಮೂಜಿ ಕಾಸ ಮಾತೆಲ್ಲ ಬಿಡ್ದುಕೊಂಡು ನಿನ್ನ ಅಮ್ಮನ ನಿನ್ನ ಅಮ್ಮನ
ನನಜುಂಡು ಎಂಚಿನ ಎಂಕ್ಲ ನಿಗ್ಲೇನು ಪಾತೆರ್ಪಾದು ಎಂಕ್ಲ ನಿಗ್ಲೆಗ್ ಎಂಚಿನ ತೆಲಿಪುನಂಚಿನ ವಿಷಯನು ಕೊರ್ದು ನಿಗ್ಲ ಇನ್ನು ಪಂಡದು 4 ಜನ ತೆಲ್ತಿವೆಟ್ಟು ನಿಗ್ಲ ಮಲ್ಲ ಜನ ಅಂದು ಪಣಂದುವಾರು ಪಗತ ಅಂದ ಎಂಕಲ್ನ ಈಸಾಯನು ಕಂಡದು ಈ ಮಲ್ಲ ಜನಾಪನ ಈರಿನ ಬಾಯಿಗೆ ಬೀಗವಾರ್ದ ನೆರ್ಲಿ ರವಿ ಅಣ್ಣ ಉದರ್ ಗೊತ್ತು సోమన్ని ఎంచిననే ఆడద అత్ర నికల్ మంగి ఆయారు తప్పుడు బూరియా సేమన్న ఏర్ సేమే సేమేతే సోమన్ని లగ్యా లక్క ಸೇಮೆನ್ ಬನ್ನಿ ಸೇಮೆತ್ ಕಾರಗಡ್ಡಿ ಅತಿ ನಮ ಪೂರ ಒಳ್ಳೆ ಅಪ್ಪೆ ಬಾಲೆರುವುದು ಮೂಲು ಕುಲಕಜ್ಜನು ಒರಿಪಾವುಡು ದಿನ ಕಾಪೊಡು ಯಾಯ್ ಈ ಗೊಬ್ಬು ಗೊಲ್ದೆ ದೇವಿರಿಂಚ ಸೃಷ್ಟಿ ಮಲ್ದೆನ ಈ ಭೂಮಿ ನೊಂಜಿರಂಗ ಮಲ್ತೆ ಬಣ್ಣ ಪೂಜೆನ ಈ ಗೊಬ್ಬು ಗೊಲ್ದೆ ದೇವಿರಿಂಚ ಸೃಷ್ಟಿ ಮಲ್ದೆನ ಈ ಭೂಮಿ ನೊಂಜಿರಂಗ ಮಲ್ತೆ ಬಣ್ಣ ಪೂಜಿನ ఆయన బంజిల తిగల ಒಂಜೇಲೆ ಕಾತುಂಡು ಈತತ್ ಮಲ್ಲ ಎಂಕ್ಲೆನ್ ಬೆನ್ ಪತ್ ಮಲ್ಪ ಕುಡೆಂಚಿನ ಪ್ರಾಯ ಆತಂಡು ಯಾನಿ ಹಿರಿಯೇ ಕುಡೆಂಚಿನ ಎಂಕ್ಲು ಮಲ್ತನೆ ನಿಗ್ಲಿ ಆಂಡತ್ತ ಪುಣ್ಯಾತ್ಮ ನೀನಾಡ್ದಾತ್ರೆ ಎಂಕ್ ಪ್ರಶಸ್ತಿ ಬೈದಿನ ಅಂದ ಗೊಂಬೆಗೆ ನಿನ್ನ ಪಾತ್ರ ಮಾರಲು ಮಾತ ಬಿರಿಪೆ ಗೊತ್ತುಂಡ ಏತ್ ಬಂಗ ಆಯ್ತನ್ ಗೊಮ್ಮೆ ಅಂತ ಗೊತ್ತುಂಡ ನಿಕ್ಕು ಆಂಡ ಪುಣ್ಯಾತ್ಮ ಈ ಗೊಂಬೆ ಮುರಳಿಡ್ದು ಬೊಕ್ಕ ಸರಿಗಿ ಆ ಪ್ರಶಸ್ತಿ ತಿಕ್ಕಿ ಬೊಕ್ಕ ఓ పుణ్యాత్మ ఇత్తాండలు నీకు గొత్తాడ ಬೇಲೆದಕ್ಕಲೇನು ಖಾಲಿ ಬೆನ್ಪವನತ್ತು ಬೇಲೆದಕ್ಕಲೆಕ್ಕ ತೂಪಿನತ್ತು ಅಕ್ಕಲೆಕ್ಕಲ ನಮ್ಮ ಒಂಜಿ ಪ್ರೀತಿ ಕೊರಡು ಅಕ್ಕುಲ್ಲ ನಮ್ಮ ಇಲ್ಲದಲ್ಲಕ ನಮ್ಮ ತೂವೊಂದು ಬರೋಡು ಅಕ್ಕುಲು ಇತ್ತಿನಟ್ಟು ನಮ್ಮ ಒಂಜಿ ನಿಕ್ ದನಿಯ ಯಾರ ಒಂಜಿ ಸಾದಿ ತಿಕ್ಕುನು ಕಾರಣ ಆಪಿ ಒಂಜಿ ವಿಷಯ ಬೇರೆ ನಿಕ್ಲು ಕಲಾ ಪೋಷಕರು ಒಂಜಿ ಬೇಲೆನು ಮಲ್ಪವನ್ನಕಲ್ಲ ಆತಿ ಆಯ ಒರಿ ವಯಸ್ಸೊನ್ನ ಏನಕು ಕೈಟೆ ಕೊನದು ಕುಸಿಯಾಂಡಲ ಹೆಚ್ಚ ಕೊರ್ಪುನತ್ತು ನಿಕ್ಲೆಗ್ ಕುಸಿಯಾಂಡ ಕಲಾವಿದರನ್ನ ಎತ್ತದು ನಿಕ್ಲೆ ಕೊರ ಲೈಟ್ ನಿಕ್ಲೆಗ್ಲ ಮರ್ಯಾದೆ ಹೆಚ್ಚಾಪುಂಡು ಕಲಾವಿದರೆಗ್ಲ ಖುಷಿ ಆಪುಂಡು ಇನ್ ದನಿನಕ್ ನಿಂಗು ನೆತ್ತಿ ತಪ್ಪುನ ವಸ್ತುನ ಯಾಕಲ್ಲ ಎತ್ತುದು ದಿನಾಲ ತೆಕ್ಕೊಂಡು ಪಾತೆರವಲ್ಲಿ ತಪ್ಪುನ ವಸ್ತುನ ಕಲಾವಿದರನ್ನ ಪುದಾರ್ಡಿ ಜನ ಉಳಾಯಿ ಬಾಡ್ನೇತಿ ಅಣ್ಣ ಎಂಕಿತ್ತ ಅಂದಾಜ ಅಂದಲ್ಲ ಯಾನ ಏತ್ ಮಲ್ಲ ತಪ್ಪು ಮಲ್ತದೆ ಎಂಕಿತ್ತ ಅಂದಾಜ ಅವನು ಎನ್ನ ಲೆಕ್ಕಂತನ ಓರ್ ಹಿರಿಯರ್ದವರ ಅవి ಎತ್ತೋ ಜನಕ್ಲೇನು ಬೆನ್ಪವನಂಚಿತ್ ನಮ್ಮ ಮಾತದ ನಿಕ್ಕಲ್ ನಕ್ಲೆಗಲ ಏನಿರ್ದಾರ ಆಲ್ಬು ದರತೆ ಆತ್ಮಹತ್ಯೆದ ಸುದ್ದಿ ಬಾತೆ ರುಚಿ ಆತ್ಮಹತ್ಯೆದ ಸುದ್ದಿ ಬಾತೆ ರುಚಿ ಆತ್ಮಹತ್ಯೆ ಮಲ್ತೊಂದ್ ಬೆಂದ್ ಬಂತಿ ಜನ ಇಜ್ಜಿ ಮರ್ಲ ನಿಕ್ಕುದಾನೆ ಮಸಾರಾಪಿ ಮಾರೆ ಬೇಗ ಕೆರ್ಪುನಟ್ಟುಲನಿ ಅಂಚತ್ತು ಮಾತರೆಗ್ಲ ಒಂಜಿದ್ ಮಾತ ದನಿಕಲ್ ನಕ್ಲೆಗ್ಲ ಎನ್ನ ಲೆಕ್ಕಂತರ ಒಂಜಿದ್ ದನಿನು ತೂದು ಅಪವಾದ ಬರ್ಪ್ ಲೆಕ್ಕ ಮಲ್ತೆ ಇತ್ತೆಂಕ ಅರ್ಥ ಅಂಡನ್ನ ಇಂದೆ ಯಾನೊಂಜಿ ವಿಷಯ ಪನ್ನಡನ್ನ ಧರ್ಮಗ ನಮಕ್ ದಾಲ ಬೇಲೆ ಇಜ್ಜಂದ ಇಪ್ಪುನಗ ದಾಲ ಖರ್ಚಿಜ್ಜಂದ ತಿಕ್ಕುನ ರಡ್ಡು ಬೇಲೆ ಹೋಗು ಗೊತ್ತುಂಡಿ ಒಂಜಿ ಬೊಕ್ಕರಿಯಾಗ ಸಲಹೆ ಕೊರ್ಪುನಲ್ಲ ಬೊಕ್ಕವರಿಯನ್ನು ವಿಮರ್ಶೆ ಮಲ್ಪುನಲ್ಲ ಒಂದಕ್ಕೆ ರಡ್ಡೆಕ ದಾಲ ಖರ್ಚಿಜ್ಜಿ ವಿಮರ್ಶೆ ಮಲ್ಪುನವುಲ ತಪ್ಪತ್ತು ಸಲಹೆ ಕೊರ್ಪುನವುಲ ತಪ್ಪತ್ತು ಓಲು ಏರೆಗ್ ಎಂಚ ಅಂದ ಪಂಪುನಂತ ಬಗ್ಗೆ ಆಲೋಚನೆ ಮಲ್ತದೆ ನಮ್ಮ ಮಲ್ಪುನ ಎಡ್ಡೆ ಬೊಕ ಅಕ್ಕುಲು ಪಂಡಿಲ ಕಣೆ ದನಿಲ ಬೇಲೆದಾಯಲ ಎಂಚ ಇಪ್ಪೊಡುಂದು ಕೇಂಡ ಒಂಜಿ ಗಾಡಿಡ್ ರಡ್ಡು ಚಕ್ರೋಲಿತ್ತಲೆಕ ಇತ್ತಂಡ ಮಾತ್ರ ವ್ಯವಹಾರ ಪನ್ಪುನಂಚಿತ್ನ ಗಾಡಿ ಎತ್ತೊಡಾಯಿ ನಡೆ ಎತ್ತು ಅತ್ತಂದೆ ಐಟು ಒಂಜಿ ಚಕ್ರೋಡು ಗಾಲಿ ಕಮ್ಮಿ ಆಂಡಲ ಅವು ಎತ್ತರ ಸಾಧ್ಯ ಉಂಡೆ ಪಂದೆ ದನಿ ಮಲ್ಲೆನ ಬೇಲೆದೆ ಮಲ್ಲೆನ ಪನ್ಪುನಂಚಿತ್ನ ಒಂಜಿ ಪ್ರಶ್ನೆ ಬತ್ತಂದ ಯಜಮಾನಿ ಬೇಲೆದಕ್ಲೆನ ತನ್ನ ಜೋಕುಲ್ಲೆಕ ತುಯ್ಯನ್ನಾಂಡ ಬೇಲೆದಕ್ಕಲು ಯಜಮಾನಿಯನ್ನು ತನ್ನ ಪಲಾಯನ ಜಾಗೆಡ ತನ್ನ ಅಮ್ಮೆರ್ನ ಜಾಗೆಡ ಅತ್ತ ತನ್ನ ಇಲ್ಲದಾಯನ ಒರಿ ಹಿರಿಯನ ಜಾಗೆಡ ಉಂತುದು ಎಂಕಲ್ನೇ ಒಂಜಿ ಸ್ವಂತ ಬೇಲೆ ಅಂದ ಪನ್ಪಿಲೆಕ ಮಲ್ಪೀರು ಅಂಚಾದಿ ಪುನಗ
ದನಿಲ ಮಲ್ಲೆನೆ ದನಿ ಮಲ್ಲೆ ಅತ್ತಂದು ಪನ್ನತ್ತು ಅಂಡ ದನಿ ಮಲ್ಲೆ ಆವಡುಂದ ಐಕ ಕಾರಣ ಬೇಲೆದಕುಲು ಅಪಗಂದ ಬೇಲೆದಕುಲು ಏಪಗುಲ ಎಲ್ಲಿ ಅತ್ತು ಬೇಲೆದಕುಲು ನಿಕೃಷ್ಟರತ್ತು ಬೇಲೆದಕುಲು ಇತ್ತಂಡನೇ ದನಿಲಕುಲು ದನಿನಕುಲು ಇತ್ತನೆ ಹಿಡ್ದವರ ಬೇಲೆದಕುಲ್ಲ ಐಕ ಪೂರಕವಾದ ಇಪ್ಪೊಡು ಪನ್ಪುಣ ಬಾರಿ ಪೊರ್ಲುಡು ತೊಜಿಪೈರು ದಾನೆ ಮಲ್ಪುಣ ಎನ್ನ ಮಂಡೆಡಿತ್ತಂಡಿ ಮೊಕ್ಲೆಗೆ ಏನನ ಬುಡ್ನುಂಡ ಬೇತ ದಾಲ ಸಾದಿಜ್ಜಿ ಯಾನೆ ಒಂಜಿ ನುಪ್ಪುದ ಸಾದಿ ಮಲ್ತುಗೋರ್ನ ಒಂದುವೇ ಗತಿ ಮೊಕ್ಲೆ ಬೇತ ಗತಿಜ್ಜಿನ್ನೆ ಎಂಕ್ಲೆಗೆ ಸಾವಿರ ದನಿ ತಿಕ್ಕುವಣ್ಣ ಈರೆಗೆ ಬೇಲೆದಕ್ಲಿ ಎಂಕ್ ತಿಕ್ಕುವೇರಿ ಮುನ್ನುದೆತ ಎಂಕ್ಲೆಕತ್ತನ ಮುನ್ನುದೆಕ ಬರ್ಪಣದ ಪುಣೆ ಐನು ನೆನೆ ಪುದಿಲೆ ಅವ ಎಂಚಿನ ನಾಡು ಎಂಚಿನ ಮನಸ್ಸು ಬೇನೆತ್ತಿನಲ್ಲಿ ಈಗಲಿಗೆ ದೂರ ಅವಡು ನನಗ್ಲೆ ಆರ್ ಬಂಡೇರಿ ಇಟ್ಟ ಈರ್ ದಾಲ ಬೇಜಾರ್ ಮಾಡ್ಕೊಡ್ತಿ ಈರ್ನೊಟ್ಟಿಗೆ ಎಂಕ್ಲ ಬೆನ್ಪ ಸಂಬಳ ಮತ್ತೆ ಎಂಕ್ಲೆಗೆ ಈರ್ ದಿಂಜ ಕೊರೊಡ್ಚಿ ಆಂಡಲ ಒಂತೆ ಆಂಡಲ ಕೊರ್ಪು ನೀನು ದಿನಕ್ಕೂ ದಿನ ಕೊರ್ಣನೇ ಸಂತೋಷ ಆರು ಏತು ಇತ್ತಿನಟ ಬಾಕಿ ದೀತಾರ ಅವೇನು ಮಾತ ಯಾನ್ ಕೊರ್ಪ நம்பின தேவிரு காப்போடையா நம்பின தேவிரு காப்போடையா நமக்கிம்போನು ಕೊರಡುವಯ್ಯ நமக்கிம்போನು ಕೊರಡುವಯ್ಯ நமக்கிம்போನು ಕೊರಡುವಯ್ಯ நமக்கிம்போನು ಕೊರಡುವಯ್ಯ ಕುಮುದದಳ ಲೋಚನೆಗೆ ಕಾಮಾದಿ ನಾಯಕಿಗೆ ವಿಮಲ ಕೋಮಲೆ ಗಾತ್ರಿ ಶರುವಾಣಿಗೆ ಅಖಿಲಾಂಡ ನಾಯಕಿಗೆ ಶಂಕರನ ಪ್ರೀತಿಗೆ ಯುಮಣಿ ಶತಕೋಟಿ ತೇಜೋ ರಾಶಿಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಆದಿದೇವತೆಗಳಾಗಮ ಪೂಜಿತ ಯಾದವ ಕುಲಮೋಗನ ರೂಪ ವೇದೋದ್ಧಾರದಿ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣದೇ ನಮೋ ನಮೋ ಭವನಾರದ ತನ್ನುದ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭದ್ರಂ ಶುಭಂ ಮಂಗಳಂ ಯಕ್ಷತೆಲಿಕೆ